ಗಣೇಶನ ಸ್ತುತಿನ ಮತ್ತೊಂದೆಲ್ಲರ ಬರೋದೆಲ್ಲರು ಶ್ರೀಮತಿ ಗೀತಾ ಶೆಟ್ಟಿ, ಶ್ರೀಮತಿ ಜಯಲಕ್ಷ್ಮಿ ರೈ, ಶ್ರೀಮತಿ ಆಶಾ ಶೆಟ್ಟಿ. ಪಾಲಯ ಪಾಲಯ ಗೌರಿ ಗಣೇಶ ಯುಗ ಯುಗ ವಂದಿತ ವರದ ಗಣೇಶ, ಪಾಲಯ ವರದ ಗಣೇಶ, ಪಾಲಯ ಗೌರಿ ಗಣೇಶ, ಪಾಲಯ ವರದ ಗಣೇಶ, ಪಾಲಯ ಗೌರಿ ಗಣೇಶ, ಯುಗ ಯುಗ ವಂದಿತ ವರದ ಗಣೇಶ, ಯುಗ ಯುಗ ವಂದಿತ ವರದ ಗಣೇಶ. ಮೂಷಿಕ ವಾಹನ ವಿಘ್ನೇಶ್ವರ ಜಯ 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 ಹೇ ಲಂಬೋದರ, ಮೂಷಿಕ ವಾಹನ ವಿಘ್ನೇಶ್ವರ ಜಯ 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 ಹೇ ಲಂಬೋದರ, ಪಾಲಯ ವರದ ಗಣೇಶ, ಪಾಲಯ ಗೌರಿ ಗಣೇಶ, ಪಾಲಯ ವರದ ಗಣೇಶ, ಪಾಲಯ ಗೌರಿ ಗಣೇಶ, ಯುಗ ಯುಗ ವಂದಿತ ವರದ ಗಣೇಶ, ಪಾಲಯ ಪಾಲಯ ಗೌರಿ ಗಣೇಶ, ಯುಗ ಯುಗ ವಂದಿತ ವರದ ಗಣೇಶ. ಗಣಪತಿನ ನನ್ನ ಮಗು ಮೋಕೆಡು ಎದುರು ಒಂಜಿ ಗ್ರಾಮ ತಲಪಾಡಿ ಗ್ರಾಮ ಸಮಿತಿಯ ಆಟದ ಊಟದ ಅಲ್ಲಿತು ಬಯಸಿದ ಮಾತಾ ಗಣ್ಯರ ಆತ್ಮೀಯವಾದ ಸ್ವಾಗತದ ತಲಪಾಡಿ ಗೊತ್ತು ಅಧ್ಯಕ್ಷರು ಉಲ್ಲಾಲ ಬಂಟಾರ ಸಂಘದ ಅಂತೆಯೇ ತಲಪಾಡಿ ಗ್ರಾಮದ ಈಸಿ ಆದರೂ ಎಲ್ಲ ಆತ್ಮೀಯವಾದ ಸ್ವಾಗತ ಕೋರುವುದು. ಅಂತೆಯೇ ತಲಪಾಡಿ ಗ್ರಾಮದ ಅಧ್ಯಕ್ಷರಾದ ಶ್ರೀಯುತ ಸುಧಾಕರ್ ರೆಡ್ಡಿ ಅಂತ ಗುತ್ತು ಹೊಸಮನೆ ಮೇಲವಲ್ಲಿ ಮಟ್ಟಿ ಮೇಲಿನ ಆತ್ಮೀಯವಾದ ಸ್ವಾಗತ ಕೋರುವುದು. ಅಂತೆಯೇ ನಮ್ಮ ಹಿರಿಯರಾಯಣ ಅಂತೆಯೇ ಗೌರವಾಧ್ಯಕ್ಷರಾದ ಶ್ರೀಯುತ ಕ್ಯಾಪ್ಟನ್ ಮಾಧವ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಅರಣ್ಯ ಆತ್ಮೀಯವಾದ ಸ್ವಾಗತ ಕೋರುವುದು. ಬಂಟಾಡ್ ಸಂಘ ಉಲ್ಲಾಲ ವಲಯದ ಉಪಾಧ್ಯಕ್ಷರಾದ ಶ್ರೀಮತಿ ಚಿತ್ರಾ ಜಿ ಅಡ್ಡಿ ಅಂತ ಹೇಳಿದರು ಅರಣ್ಯ ಆತ್ಮೀಯವಾದ ಸ್ವಾಗತ ಕೋರುವುದು. ಅಂತೆಯೇ ಬಂಟಾರ ಸಂಘ ಉಲ್ಲಾಲ ವಲಯದ ಯುವ ವಿಭಾಗದ ಅಧ್ಯಕ್ಷರಾದ ಪ್ರಶಾಂತ್ ಚೌಟ ನಮ್ಮೊಟ್ಟಿಗೆ ಅರಣ್ಯ ಆತ್ಮೀಯವಾದ ಸ್ವಾಗತ ಕೋರುವುದು. ಅಂತೆಯೇ ವಲಯದ ವೈದ್ಯನ ಪದಾಧಿಕಾರಿಗಳು ಅಂತೆಯೇ ಸದಸ್ಯರು ಆಗಲಿನ ಆತ್ಮೀಯವಾದ ಸ್ವಾಗತ ಕೋರುವುದು. ಬೂರೇಡಿಗ ಒಟ್ಟಿಗೆ ಆತ್ಮೀಯವಾದ ಸ್ವಾಗತ ಕೋರುವುದು. ಬೈದ ಬಿನ್ನೆರ ಬೂರೇಡಿಗ ಉನಿತ ಆಟಿಕೂಟದ ಬಿನ್ನೆರಾಯನ ಉದಿಪನ ಮಲಪರಂಚಿನ ನಮ್ಮ ಬಂಟರ ಸಂಘ ಉಳ್ಳಾಲ ವಲಯ ರಿಜಿಸ್ಟ್ರೇಡ್ ಅಧ್ಯಕ್ಷರಾದ ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತುಳ್ಳರು ಎಂಬರಿಗೆ ನಮ್ಮ ನಿಗದಿ ಪೂರ್ವ ಅಧ್ಯಕ್ಷರಾದ ಶ್ರೀ ರಾಜರಾಮ ಅಡ್ಡಿ ಅಂತ ಬರ್ತದು ಅವರಿಗೂ ಮಾನಸಿಗೆ ಮಲ್ಪಡು ಪಂದಕ್ಕೆ ಅನ್ನೋದು. ಮಗು ಈ ರೀತ ಕುಡಂಜಿ ನೆನಚಿನ ಕ್ಯಾಪ್ಟನ್ ಮಾಧವ್ ಶೆಟ್ಟಿ ಮಧುವಿಜಯ ತಲಪಾಡಿ ಗೌರವ ಅಧ್ಯಕ್ಷರು ಬಂಟರ ಸಂಘ ತಲಪಾಡಿ ಗ್ರಾಮ ಸಮಿತಿ ಇಂಬೆರಗು ಬೆಚ್ಚಿರ ಬೆಜ್ಜಾಯಿ ಶಾಲಪಾಡು ಮಾನದಿಗೆ ಮಲ್ಪಡು ತಂದು ವೆಂಕಣ್ಣ ಕಾರ್ಯಕಾರಿ ಸಮಿತಿಯ ಸದಸ್ಯರ ನೆಚ್ಚಿನ ಶ್ರೀ ಜಯರಾಮ್ ಶೆಟ್ಟಿ ಕಡಿಮೆಗೆರೆ ಗೊತ್ತುಳ್ಳವರು ಅವರ ಭಿನ್ನೈತ ಮಂತ್ರಿಗಳು. ಸೋಮವಾರ ಸಂದೈತ ಮಂತ್ರಿ ದುಂಬುದ ಕಾರ್ಯಕ್ರಮ ಪೆರೋಲ್ಲ ಆಟಿದೊಂಜಿ ದಿನ ಅಂಚನೆ ಪ್ರತಿಭಾ ಪುರಸ್ಕಾರ ಗೌರವ ಅಭಿನಂದನೆ ಇಂಚಿನ ಮಾತ ಕಾರ್ಯಕ್ರಮಗಳು ಇತ್ತ ನಡ್ತೊಂದುಂಟು. ಈ ಕಾರ್ಯಕ್ರಮಕ್ಕೂ ಸಭೆಗೆ ಬೈದಿನ ಮಾತ ಬಿನ್ನೆರೆಯನ್ನು ಸ್ವಾಗತ ಮಂತೊಂದು ಅಂಚನೆ ತಿರ್ತು ಪುಲ್ಲಿನಂಚಿನ ಮಾತೆರೆಲ್ಲ ನಿಕ್ಲೇನು ಮೋಕೆಡು ಎದ್ಕೊಂಡು ಇನ್ನಿತ ಒಂದು ಪ್ರಸ್ತಾವನೆ ಅಂದತ್ತು ಎಂಕ್ಲ ಒಂದು 10-14 ವರ್ಷದ ನಡ್ಕೊಂಡು ಬರ್ತೀನಿ ಅಂಚಿನ ಕೆಲವೊಂದು
ಕಾರ್ಯಕ್ರಮಗಳನ್ನು ನಿಖಿಲ ದುಮ್ಮದಿಯರ ಇಷ್ಟಪಡೋದಿಲ್ಲ. ಸುಮಾರು 2005 ಸಮಯದ ತಲಪಾಡಿ ರಾಮನವರ ಒಂದು ವಿಶೇಷ ಪ್ರೋತ್ಸಾಹ ಅಂಚನೆ ಅರ ಮುತುವರ್ಜಿಡು ಅರ ನೇತೃತ್ವಡು ತಲಪಾಡಿ ಬಂಟ ಸಂಘ ಪಂಪನ ಒಂದು ಸಂಘ ಮಪ ಉದಿಪನಾಡು ಐದು ಪಕ್ಕ 2002 ಇಸವಿಡು ಸ್ಥಾಪಕ ಅಧ್ಯಕ್ಷರಾದ ವಿನಯ ನಾಯ್ಕರ್ನ ತಲಿಕೆಡು ಮಸ್ತ್ ಕೆಲಸ ನಡ್ಕೊಂಡು ಬರ್ತಂಡು ಆರ್ನ ನೇತೃತ್ವಡು ಸುಮಾರು ಬಂಟ ಸಮಾಜದ ಒಂದು ಏಳಿಗೆಗೆ ವಿಶೇಷವಾದ ಒಂದು ಶ್ರಮವನ್ನು ಕೊರದು ಸಮಾಜದ ಬಗ್ಗೆ ಮಸ್ತ್ ಅಭಿಮಾನ ದೀರ್ತಿನ ಆರು ಕೊಡುಗೈದಾನಿಲಾದ ಮಸ್ತ್ ಬೇತೆ ಬೇತೆ ಕೆಲಸನು ಸಮಾಜದ ಬಂಧುಲೆಗೆ ಮಂತರು ಐದು ಪಕ್ಕ ಆರು ಒಂಜಿ ಧರ್ಮ ಆಯ್ನೆಡ್ ಪಕ್ಕ ರಾಜಾರಾಮ್ ಅಡ್ಡಿ ಅಂತ ಒಂಜಿ ರಡ್ಡು ಧರ್ಮಕ್ಕೆ ಅಧ್ಯಕ್ಷರಾದ ಬರ್ತೇರು ಆರ್ನ ಸಮಯಡು ಗ್ರಾಮದ ಪ್ರತಿ ಒಂಜಿ ಇಲ್ಲದ ಒಂಜಿ ಸರ್ವೆ ಮನ್ಪುನ ಅಂಚಿನ ಒಂಜಿ ಕೆಲಸನು ಆರ್ನ ಮಂತೇರು ಪೂರ್ಣ ಮಾಹಿತಿನ ಜೊತೊಂದು ಒಂಜಿ ಸಮಾಜೋಡು ಏರು ಒಂಜಿ ಬಂಗೋಡುಲ್ಲೇರು ವಾವ ಒಂಜಿ ನೆಟ್ ರೀತಿಡು ಬದುಕೊಂದುಲ್ಲೇರು ಪಂಪನೇನು ಒಂಜಿ ಮಾಹಿತಿನ ಜೊತೊಂದು ಒಂಜಿ ಮಲ್ಲ ಕೆಲಸನ ಆರ್ನ ಒಂಜಿ ಮುತುವರ್ಜಿಡು ನಡಪಾಯರು ಅಂಚನೆ ಸಮಾಜೋಡು ಒಂಜಿ ಬಡ ಪೊಣ್ಣು ಜೋಕಲ್ನ ಮದ್ನೆಗೆ ಒಂಜಿ ನಮರ್ದಾತನ ಒಂಜಿ ಕೆಲಸವನ್ನು ಮಲ್ಪೋಡು ಅಂಚಿನ ಅಕ್ಲೆಗೆ ಒಂಜಿ ಕರಿಮಣಿದ ವ್ಯವಸ್ಥೆನ ಅಂಡ್ಲ ಒಂಜಿ ಕೊರಡು ಪಂಪನ ಒಂಜಿ ದೃಷ್ಟಿಡು ಬೆಂಗಳೂರು ಬಂಟರ ಸಂಘದ ಅಕ್ಲನ ಒಂಜಿ ಆ ಒಂಜಿ ಕರಿಮಣಿದ ಕೊರ್ಪನ ಒಂಜಿ ವ್ಯವಸ್ಥೆನ ಮನ್ಪಾಯರು ಅಂಚನೆ ಪ್ರತಿ ವರ್ಷದ ವಿಹಾರ ಯಾತ್ರೆ ಇಂಚಿನ ಮಾತ ಕಾರ್ಯಕ್ರಮವನ್ನು ಮನ್ಪಾದ ಒಂಜಿ ಚಟುವಟಿಕೆ ಲೆಕ್ಕ ಆರು ನಡಪವನ್ನು ಬರ್ತೇವೆ ಐದು ಪಕ್ಕ ನಮ್ಮ ತಲಪಾಡಿದ ಜಿತೇಂದ್ರ ಶೆಟ್ಟರ್ನ ಒಂಜಿ ರಡ್ಡು ಟರ್ಮ್ ಶುರುವಾಂಡು ಐಟ್ ವಿಶೇಷವಾದ ಆರು ಮಸ್ತ್ ಕೆಲಸವನ್ನು ಮಂತಂದು ಬರ್ತೇವೆ ಐಟ್ ಜಿಲ್ಲಾ ಮಟ್ಟದ ಒಂಜಿ ಹಗ್ಗ ಜಗ್ಗಾಟವನ್ನು ಮಂತದ್ದು ಒಂಜಿ ಭಾರಿ ಪುದರ್ಪೋಯಿನ ಅಂಚಿನ ಒಂಜಿ ಕಾರ್ಯವನ್ನು ಮಂತೇರವ್ರು ಐದು ಪಕ್ಕ ಆಟಿಡೊಂಜಿ ಕೂಟ ಅಂತ ಪಂಪನ ಕಾರ್ಯಕ್ರಮಲ್ಲ ಆರು ಪ್ರಾರಂಭ ಅಂತಾರೆ ಐದು ಪಕ್ಕ ಗೊಬ್ಬುದ ಪಂತಲು ಅಂಚೆನೆ ಮಸ್ತ್ ಕಾರ್ಯಕ್ರಮವನ್ನು ನಡಪಾದು ಒಂಜಿ ಸಕ್ರಿಯವಾಯಿನ ಅಂಚಿನ ಒಂಜಿ 14 ಗ್ರಾಮಡು ಒಂಜಿ ತಲಪಾಡಿ ಗ್ರಾಮನು ಒಂಜಿ ತೋಜು ಲೆಕ್ಕ ಆರು ಮಂತು ಕೊರಿಯರು ಇತ್ತ ಪ್ರಸ್ತುತ ಸುಧಾಕರ್ ಅಡ್ಡಿ ಅಂತ ಈ ಕೆಲಸನು ನಡಪ ಅಂತ ಒಂದಿಲ್ಲ ಅಧ್ಯಕ್ಷರಾದ ಬಹುಶಃ ಒಂಜಿ ಈ ಬಂಟ ಸಂಘ ಪಂಪನವು ಕೇವಲ ಒಂಜಿ ವರ್ಷಗೋರ ಅಥವಾ ವರ್ಷಕ್ಕೆ 4 ಕಾರ್ಯಕ್ರಮವನ್ನು ಮನ್ಪಾದು ಬಡ್ಪಿನಾತ್ತು ಬೇತೆ ಬೇತೆ ಕಾರ್ಯಕ್ರಮಗಳನ್ನು ಪಾಡ್ದು ಸಮಾಜಡು ಏರೆಗೆ ಮತ್ತು ಕಷ್ಟಗಳು ಉಂಟು ನಮ್ಮ ಒಂಜಿ ಪನಿಯರ ನಮ್ಮ ಒಂಜಿ ಬಂಟೇರ ಪಂಡನ ಬಾರಿ ಮಲ್ಲ ಒಂಜಿ ಸಮಾಜ ಅಂಡ್ ಐಟ್ ಎತ್ತು ಜನ ಪಾಪದಕ್ಕುಲ್ಲೇರು ವಾಕ ಸುಡುಲ್ಲೇರು ಅಂತ ಅನ್ಪನೇನು ನಮ್ಮ ಆಕಲ್ನ ಇಲ್ಲ ಬಾಕಿಲಿರ್ಬೋದು ತೂನಾಗ ಕೆಲವು ನಂಗೆ ಅರ್ಥ ಆಪು ಅಂಚನೆ ವಿಶೇಷವಾದ ಎಂಗ್ಲು ಗ್ರಾಮ ತಂಡ ವಲಯಡು ಈತ ಮಾತ ಕಾರ್ಯಕ್ರಮ ಅನ್ನಾಗ ಐಕ್ ಮಲ್ಲ ಒಂಜಿ ಬೆರಿ ಸಹಾಯನು ತಲಪಾಡಿ ಗ್ರಾಮ ವ್ಯಾಪಾರ ಕೊರೊಂದುಂಡು ವಲಯದ ಗೊಬ್ಬದ ಪಂತಲು ಅದಪ್ಪು ವೈದ್ಯಕೀಯ ಶಿಬಿರ ಅದಪ್ಪು ಕೂಡು ಕಟ್ಟಾದಪ್ಪು ಆಟಿದ ಕೂಟ ವಿಹಾರ ಯಾತ್ರೆ ಮಾತಿಟ್ಲ ಸಕ್ರಿಯವಾದ ಎಂಕಲು ಆಕ್ಲೊಟ್ಟಿಗೆ ಪಾಲ್ಗೊಳ್ಳೋದು ಆಕ್ಲೆಗೆ ಬೆರಿ ಸಹಾಯ ಕೊರೋನಿಲ್ಲ ಅಂಚನೆ ವಲಯದ ಒಂಜಿ ಕಟ್ಟಡದ ಆ ಒಂಜಿ ಕೆಲಸದ ಇಟ್ಲ ಎಂಕ್ಲ ಒಂಜಿ ತಲಪಾಡಿ ಗ್ರಾಮದ್ದು ಮಸ್ತ್ ಸಹಾಯ ಮಂತದ್ದು ಅತಿ ಹೆಚ್ಚು ಎಂಕ್ಲನ ಒಂಜಿ ಅನುದಾನ ಕೊರಪಲೆಕ್ಕ ಎಂಕ್ಲು ಪ್ರಯತ್ನ ಮಲ್ತದ ಬೊಕ್ಕ ವಲಯಡು ನಡಪನಂಚಿನ ಮಾತ ಈ ಗೊಬ್ಬದ ಪಂತಲು ಅದಪ್ಪು ಐಟ್ ಎಂಕ್ಲನ ತಲಪಾಡಿ ಗ್ರಾಮದ್ದು ಹೆಚ್ಚಿನ ಸಂಖ್ಯೆಡು ಐಟ್ ಭಾಗವಹಿಸಿದ್ದು ಯಾಕಲ್ಲ ಎಂಕ್ಲು ಚಾಂಪಿಯನ್ ಆದ ಒಂಜಿ ನೆಟ್ ಪಂತೋಡು ಎಂಕ್ಲು ಹೊರಹೊಮ್ಮಂದಪ್ಪ ಅಂಚನೆ ಗ್ರಾಮದ ಮಟ್ಟಡು ಗೊಬ್ಬದ ಪಂತಲು ಆಟಿದ ಕೂಟ ವಿಹಾರ ಯಾತ್ರೆ ಹೆಂಚಿನ ಮಾತ್ರ ಕಾರ್ಯಕ್ರಮಗಳು ಏನು ಮಂತದ್ದು ಎಂಕ್ಲು ಒಂದು ಸುಮಾರು ಒಂಜಿ ಲಕ್ಷ ಮೀತು ಕಾಸಿನ ಎಂಕ್ಲನ ಒಂಜಿ
ಬ್ಯಾಂಕ್ ಅಕೌಂಟ್ ಒರಿಪ ಒಂದು ಅಂತ ನಿಕ್ಲನ್ನ ಎದುರುಡಿ ಮಸ್ತ್ ಸಂತೋಷ ಪಡುತ್ತೆ. ತಲಪಾಡಿ ದೊಡ್ಡಮ್ಮನೆ ಡಾಕ್ಟರ್ ಜಯಪರ್ ಕ್ಷೇತ್ರ ಒಂಜಿ ನೇತೃತ್ವಡ್ ಎಂಕ್ಲೊಂಜಿ 5 ಸೆನ್ಸ್ ಜಾಗೇನು ಈ ಒಂಜಿ ಗ್ರಾಮ ಸಮಿತಿದ ಲೆಕ್ಕೋಡು ಅರಡ ಒಂಜಿ ಮಸ್ತ್ ರಿಕ್ವೆಸ್ಟ್ ಮಂತದ್ದು ಎಂಕಲು ಪಡೆ ಒಂದ ಒಂದು ಸ್ವಂತ ಕಟ್ಟಡ ಮಂತನಲ್ಲ ಒಂಜಿ ಯೋಚನೆ ಉಂಡು ನಮ್ಮ ಈ ಒಂಜಿ ಜಾಗೆಗೆ ಆರ್ನ ಕೊರ್ನಿಕ್ ಅರೆಗೆ ಆರ್ನ ಕುಟುಂಬಸ್ಥರಿಗೆ ಯಾನು ಮಾತಿರಲ್ಲ ಪರವಾದ ಯಾನು ಒಂದು ಧನ್ಯವಾದ ಕೊರೋನಿಲ್ಲ. ಈ ಸರ ತಲಪಾಡಿದ ಒಂಜಿ ಕಲಾವತಿ ಪಂಪನವ್ರನ್ನ ಮಗಲ್ನ ಒಂಜಿ ಮದಿನೆಗೆ ಉಳ್ಳಾಲ ಬಂಟರ ಸಂಘದ ಒತ್ತಿಡ್ದು ಎಂಕ್ಲು ಅವ್ರನ್ನ ಅರೆಗೆ ಒಂಜಿ ಕರಿಮಣಿದ ವ್ಯವಸ್ಥೆಯನ್ನ ಮತ್ತದ ಐಕೆ ಎಂಕ್ಲು ಕೊರ್ತಾ ಐಕೆ ಬಂಟ ಸಂಘಗೆ ಉಳ್ಳಾಲ ವಲಯಗೆ ಎಂಕ್ಲು ಧನ್ಯವಾದ ಕೊರಿಯರ ಇಚ್ಛೆ ಪಡೆಯ. ಅಂಚನೆ ನನ್ನಲ್ಲ ಮಾತಾ ಕಾರ್ಯಕ್ರಮ ಮಂತೊಂದು ಪಾಯರ ಎಂಕ್ಲೆ ನಿಕ್ಲ ಮಾತಾರನಲ್ಲ ಸಹಕಾರ ಬೋರ್ಡು ಈತನೆಟ್ಟ ಸಹಕಾರ ಕೊರನ ನಿಕ್ಲೆ ಮಾತಾರೆಗ್ಲ ಧನ್ಯವಾದ ಕೊರೊಂದು ಎಂಕ್ಲೆ ಹಿಡ್ದು ನನಾತು ಒಂಜಿ ಕಾರ್ಯಾಲಯ ಮನ್ಪುನಂಚಿನ ಒಂಜಿ ಬೇರೆ ತಟ್ಟದ ಪ್ರೋತ್ಸಾಹ ಕೊಡ್ತನ ಒಂಜಿ ಕೆಲಸ ಮಾತಾಡಲ್ಲ ಮನ್ಪೋಡು ಒಂದು ಬಂಡದು ಎನ್ನ ಒಂಜಿ ಪ್ರಸ್ತಾವನೆ ಮುಗಿತಂದಿಲ್ಲ. ಜೈ ಹಿಂದ್ ಜೈ ಕರ್ನಾಟಕ. असतोम सद्गमयं तमसोमा ज्योतिर्गमयं मृत्योर्मा अमृतगमयं ओम शांति शांति सद्गमयं तमसोमा ज्योतिर्गमयं मृत्योर्मा अमृतगमयं ओम शांति शांति ಬಂಟರ ಸಂಘ ಉಳ್ಳಾಲ ವಲಯ ಮುಂದೆತ್ತ 14 ಗ್ರಾಮಡು ಅತಿ ಹೆಚ್ಚು ಚಟುವಟಿಕೆ ಹಿಡಿತದೆ. 14 ಗ್ರಾಮಗೂ ಮಾದರಿ ಕಾರ್ಯಕ್ರಮ ಕೊರ್ಪುನ ಗ್ರಾಮವು ಕೇಂಡ ತಲಪಾಡಿ ಗ್ರಾಮ ಯಾನೆ ಉಪಾಧ್ಯಕ್ಷರ ಕೇಂಡೆ ನಮ್ಮ ಕಾರ್ಯಕ್ರಮಕ್ಕೂ ಇತ್ತು ಲೇಡೀಸ್ ಬರ್ಪೇರ ಅಂತ ಕೇಂಡೆ ಉದೀಪನ ಕಾರ್ಯಕ್ರಮನ ಒಳಗಡೆ ಈತ ಸಂಖ್ಯೆ ಇಜ್ಜಾನ ಇತ್ರಕ ಸರಿಯಾತ ಹಿಂಗೆ ಭಾರಿ ಖುಷಿ ದಯಪಂಡ ಈತ ಜನಬತ್ತು ಕುಳ್ಳೊಡ್ಡ ಆಯ್ತಾ ಪಿರೌಡಿ ಏತು ಅವಿರತ ಶ್ರಮ ಉಂಡು ಪಂಡ್ಪುಣ ಅವು ಭಾರಿ ಮಲ್ಲೊಂದು ವಿಷಯ ದಯಪಂಡ ಆ ಸುಲಭ ಇಚ್ಚು ಓಕೆ ಇನ್ನು ನೆಕ್ಕು ಈ ವ್ಯವಸ್ಥೆಗೆ ಬೋಡಾದು ಬರ್ಸ ಕಮ್ಮಿ ಬೈದಿನಿಂದ ಪಂಡ ಅವು ಪೂರಕವಾದುಂಡು ನಾನು ಐತ ಬಗ್ಗೆ ಪಂಪುಜಿ ಬಂದುಲ ನಮ್ಮ ದೀಪವನ್ನು ಬೆಳಗಿಸಾದ ಇನ್ನಿತ ಪೊರ್ಲುದ ಕಾರ್ಯಕ್ರಮವನ್ನು ಪ್ರಾರಂಭ ಮಾಡ್ತ ದೀಪವನ್ನು ಪ್ರತಿ ಸಲ ಬೆಳಕಾನಗಲ ಆಯ್ತು ಒಂದು ಸಂದೇಶ ಉಂಡು ಒಂಜಿ ಮಹತ್ವ ಉಂಡಾಯ್ತು ದಯಪಂಡ ಕತ್ತಲೆದ್ದು ಬುಲ್ಪು ದಡೆಗೆ ನಮ್ಮ ಅನ್ನು ಆಯ್ತು ಅರ್ಥ ನಮ್ಮ ಕತ್ತೆರಡು ಉಪ್ಪೋಡುಂದತ್ತು ಉಲ್ಲ ಅಂದಲ ಅತ್ತು ನಮ್ಮ ಓ ಸ್ಥಿತಿಡುಲ್ಲ ಐದು ನನಗೆ ಬ್ರೈಟರ್ ಎಂದು ಆಯ್ತಾ ಲೆಕ್ಕ ಆ ದೃಷ್ಟಿಡು ಕೊರ್ಲುಡು ಕಾರ್ಯಕ್ರಮ ಉದ್ಘಾಟನೆ ಆಗ್ತದೆ. 3-4 ಗೆಸ್ಟ್ನಕ್ಲು ಬರ್ರೆತ್ತೇರು ಎನ್ನಂದಾಜಿ ಸತೀಶ್ ಶೆಟ್ರ್ ಸಂಘ ಬೈಲಿ ಬರ್ಪೇರಿತ್ತೆ ఒక ಸಂತೋಷನ ರಡ್ಡು ಸಂತೋಷ್ ಶೆಟ್ರನ್ನಕ್ಕಲ್ಲ ಒಂಜಿ ರೈಲ ಒಂದು ಶೆಟ್ರಲ್ಲ ಅಕ್ಲು ಮೋಸ್ಟ್ಲಿ ಈ ವರ್ಷ ಈ ನಮ್ಮ ನೆರೆಹಾನಿ ಈ ವಿಚಾರಡು ಪಿದೆಯಿಲ್ಲ ಮಾಹಿತಿ ಬರ್ತದೆ ದಾಲ ಮನ್ಪೇರ ಆಪುಜಿ ಇನ್ನಿತ ಇತ್ತದ ಕಾಲಘಟ್ಟ ಅಂಚ ಬದಲಾಗ್ತದೆ ಅಂಚ ಅದು ವಲಯದ ಯುವ ಅಧ್ಯಕ್ಷರನ್ನ ವೇದಿಕೆಯಲ್ಲಿ ಇದೆ ಯಾನ್ ಈ ಸಂದರ್ಭಡು ಯಾನ್ ಪಣದಿಲ್ಲ ಯಾನೇ ಉಳ್ಳಾಳ ವಲಯ ಸಂಘಡು ಯುವ ಅಧ್ಯಕ್ಷ ಆದಿತ್ತೆ ಪ್ರಶಾಂತಣ್ಣ ಅಪಗ ಇಂಕುಲು ಗ್ರಾಮ ದಸಮ ಸಂಭ್ರಮದೊಂಜಿ ಪರ್ಬ ಎನ್ನ ಅವಧಿ ತೆಗೆದಿತ್ತು ಅಪ್ಪ ಮಸ್ತ್ ಸಲ ಗ್ರಾಮ ಪೋಪನ ಅವಕಾಶ ಇತ್ತು ಅಪಗ ವಲಯದ ಅಧ್ಯಕ್ಷರು ಚಂದ್ರ ಆಸಡ್ಡೆ ಅಂತ ಹೇಳಿ ಪ್ರತಿ ಸಲ ಆರಂತೆ ಕಮ್ಮಿ ಪಾತಿರು ವೇದಿಕೆ ಪ್ರತಿ ಸಲ ಏನನ್ನು ಈ ಪಾತಿರೋದು ಅಂಚೆನೆ ಬೊಗಳಿ ರಾಗ ಇಂಚ
ಅವೊಂಜಿ ಇಂಕ್ ಮಸ್ತ್ ಪಾತ್ರ ಅವಕಾಶ ಸಿಕ್ಕಿದ್ರು ಸನ್ನಿವೇಶ ಪಂಡ್ಯಾನು ಪ್ರಶಾಂತ್ ಅಣ್ಣಗಳು ಮಸ್ತ್ ಜವಾಬ್ದಾರಿ ಉಂಡು ಮಸ್ತ್ ಕೆಲಸ ಮಲ್ತೊಂದುಲ್ಲೇರು ನನ್ನೆಲ್ಲ ಮಲ್ಪೆರುಂಡು ಯಾನ್ ಆರ್ನ ನೇತೃತ್ವದ ತಂಡದ ಪ್ರತಿ ಸಲ ಪನ್ಪೆ ಹೊಸ ಜವಣೇರು ನಮ್ಮ ತಂಡକୁ ಸೇರೋಡು ಅವು ಸೇರುಂಡ ಮಾತ್ರ ನಮ್ಮ ಸಂಘ ಗಟ್ಟಿಯಾಪು ದಯಕೊಂಡ ಬಂದುಲೆ ಬಾರಿ ಶೋಕುಡು ಒಂಜಿ ಇಂಕಲ್ನ ಪ್ರದೀಪ್ಗೆಲ್ಲ ಪ್ರಸ್ತಾವನೆ ಕೊರಿಯರು ಬಂಟ್ರ ಸಂಘ ತಲಪಾಡಿಡು ಅತಿ ಹೆಚ್ಚು ಅವಧಿಡು ಜವಾಬ್ದಾರಿ ವಹಿಸಿನಾರು ಇಂಕಲ್ನ ರಾಜಣ್ಣಿ ಒಂಜಿ ಯಾನ್ 2010 ಯಾನ ಅಧ್ಯಕ್ಷ ಆದ ಆಯ್ಕೆ ಗ್ರಾಮ ಸಮಿತಿ ಅಪಗ ಇಂಕಲು ಅತಿ ಚಟುವಟಿಕೆ ಇಂಕು ಪ್ರತಿ ಡಿಸಿಷನ್ ತೆತ್ತೊಂದು ಇಂಕಲು ಯಾನ್ ರಾಜಣ್ಣೆ ಗೋಪಾಲಕೃಷ್ಣ ಮೇಲಂಟ್ರು ಪ್ರದೀಪ್ ಕಿಲ್ಲೆ 4 ಜನ ಇಂಕ ಪ್ರತಿ ಸನ್ನಿವೇಶ ನೆನಪುಂಡು ದಯಪಂಡ ನಮ್ಮ ಸುತ್ತಳತದ ಮಾಹಿತಿ ಸಲಹೆ ಸೂಚನೆ ಎಡೆಡ್ಡೆ ವಿಚಾರ ನಮ್ಮ ದೆತ್ತೊಂದು ನಂಗೆ ಎಡೆಡ್ಡೆ ಸಲಹೆ ಸೂಚನೆ ತಿಕ್ಕಿದನಪ್ಪಗ ಅಪಗ ಇಂಕುಲು ಒಂಜಿ ಹಗ್ಗ ಜಗ್ಗಾಟಪ್ಪು ಈ ಆಟಿದ ಕೂಟ ಈ ವಿಹಾರ ಯಾತ್ರೆ ಪುರ ಆ ಸಂದರ್ಭ ಪ್ರಾರಂಭ ಆಗ್ತದೆ ಮಸ್ತ್ ಬಂಗಾವ ಉಂಟು ಐನು ಒಂಜಿ ಕೋಡಿ ಎತ್ತವೆ ದಾಯಪಂಡ ನಂಗೆ ಜನಸಂಖ್ಯೆದ ಬಲ ಬೋಡಾಪ ಇತ್ತೆ ಸುಧಾಕರ್ ರೆಡ್ಡಿ ಅಂತ ಅವು ಪೂರ ಉಂಡು ಏನು ಐಕ್ಯ ದಾಲಜ್ಜನ್ನ ಸಂದರ್ಭ ನೆನಪು ಮಾಡ್ಕೊಂಡು ಆ 4 ವರ್ಷ ಭಾರಿ ಭಂಗಮ ಇದೆ ಮಸ್ತ್ ಕೆಲಸ ಮಲ್ತ ಒಂದು ದುಡ್ಡು ಒರಿತಿದ್ದೀತ ನಮ್ಮ ಸಂಘವು ಬಂದು ಕೆಲವರು ಬಂದ್ಬೇರು ಬಣ್ ಸಂಘ ಹೊರಪುಜಿಂದು ಬಣ್ ಸಂಘಡು ದುಡ್ಡು ಆಪುಜಿ ಬಣ್ ಸಂಘಡು ಹೊಸರಿಜ್ಜಿ ಸಂಪನ್ಮೂಲ ವ್ಯಕ್ತಿನ ಇದು ಒಟ್ಟು ಮಂತದಿ ಉಂಡು ಅಂಡ ಎಂಕ್ ಭಾರಿ ಖುಷಿದಾದ ಬಂಡ ಸುಧಾಕರ್ ರೆಡ್ಡಿ ಅಂತಾರೆ ಒಯ್ತು ಬತ್ತದು ಚೇರ್ಡು ಕುಳ್ಳದಿಲ್ಲ ಆವಾಗ ಮಂಡ್ಯ ಆಡ ಆಂಡ ಖುಷಿ ಎಂಚಿನ ಬಂಡ ಆರು ಏತು ಕ್ರಿಯಾಶೀಲ ವ್ಯಕ್ತಿ ಬಂಡ ತಲಪಾಡಿ ಗ್ರಾಮಡು 1 ವರ್ಷದ ಅವಧಿಡು ಮೂಜಿ ಕಾರ್ಯಕ್ರಮ ಅಂತ ದೇವಣ್ಣ ಮೂಜೆಗ್ಲನ್ನ ಕೈ ದುಡ್ಡು ತುಣಿರಕ್ಕ ಅಂಚೆಂಗೆ ಸರಿ ನೆನಪು ಒಂಜಿ ಕರಿಸರ್ತ ಪದಗ್ರಹಣ ಬೊಕ್ಕೊಂಜಿ ಕ್ರೀಡಾಕೂಟ ಬೊಕ್ಕೊಂಜಿ ಪಿಕ್ನಿಕ್ ಸರಿ ಆಯ್ತಾ ಈ ಮೂಜಿ ಕಾರ್ಯಕ್ರಮಡು ಅಕ್ಕಳೊಂದು ಸ್ವಲ್ಪ ಸಾರ ಸಂಘವು ಉರಿತಿದೆ ಎತ್ತು ಒಂಜಿ ಖುಷಿತ ವಿಷಯ ಪಂಡ ಯಾನು ಈ ವಿಚಾರನ ಒಳಗಡೆ ಪ್ರತಿ ಸಲ ಪಣ್ಣದುಪ್ಪ ದೇಪಂಡೆ ನಮ್ಮ ಮಂತ್ರಿನೆಲ್ಲ ಎಡ್ಡೆ ಕೆಲಸ ಮಾಡ್ತೇವೆ ಸಂತೋಷ ಸಮಾಜಗಾರ ಮೂಜಿ ಕಾರ್ಯಕ್ರಮಡು ದೇಪಂಡ ಅಕ್ಕಳ ಮಲ್ಲೊಂದು ಆಸೆ ಉಂಡು ಒಂಜಿ ಡಾಕ್ಟರ್ ಜಯಪಾಲ್ ಶೆಟ್ರು ಇತ್ತೆ ಪ್ರದೀಪ್ ಕಿಲ್ಲ ಪಣ್ಣಲೆಕ್ಕನೆ ಒಂಜಿ ವ್ಯವಸ್ಥೆ ಬಂದು ದಾದ ಒಂಜಿ ಪ್ಲ್ಯಾನ್ ಉಂಡಾಯ್ತು ಬಂದುಲೆ ಪಿಕ್ನಿಕ್ ಎಲ್ಲ ನಮ್ಮ ದುಡ್ಡು ಒರಿತದ ಪಂಡರಿಗೆ ದಾದ ಪಂಡ್ಪಾರು ಒಂದು ದಯಪಂಡ ಕೆಲವು ದೂರದ ಬಜ್ಜಿನಕ್ಲಿಗೆ ಈ ಮಾಹಿತಿ ಗೊತ್ತಾವ ಪಿಕ್ನಿಕ್ ಮಂತಲ ವಿಹಾರ ಯಾತ್ರೆ ಇಡ್ಲ 10-15 ಸಾವಿರ ಒರಿಪುಣಂಚಿರ ಎಂಕಲು ಒಂಜಿ ತಂಡ ಪ್ರಯತ್ನ ಸಮಾಜಗಾರ ಈ ರೀತಿ ನಮ್ಮ ಕೆಲಸ ಮಂತ ಜಿತೇಂದ್ರ ಶೆಟ್ಟಿನ ಉಳ್ಳಾಲ ಒಲಾಯಡು 4 ವರ್ಷದ ರಡ್ಡು ಟರ್ಮದ ರಡ್ಡು ಅವಧಿ ಸುರತ ಒಂಜಿ 2 ವರ್ಷ ಬೇತ ದಾಲ ಮನ್ಪೆರೆ ತೀರ್ದಿಜಿ ಅಂಡ ಒಂಜಿ ಯುವ ಭಾಗ ಆ ಚಟುವಟಿಕೆ ಮಲ್ತೊಂದಿತ್ತು ಒಂಜಿ ಬಿಲ್ಡಿಂಗ್ ಮಲ್ತ ಸಮಾಜಕ್ಕೆ ಅರ್ಪಣೆ ಮಂತ ಕೂಡ 1 ವರ್ಷದ ಒಂಜಿ ಅವಧಿ ತಿಕ್ಕ ನಂಗೆ ಕೂಡ 2 ವರ್ಷದ ಅವಧಿ ಐಟು ಸುರತ ಒಂಜಿ ವರ್ಷಡು ನಮ್ಮ ಎಡ್ಡೆ ಚಟುವಟಿಕೆ ಆಂಡು ಜಾಸ್ತಿ ಆಂಡು ರಡ್ಡು ಮೂಜಿ ಕಲೋತ್ಸವ ಬಂದಾಗ ಈ ಎಂಕಲ ಮಹಿಳೆಯರನ್ನ ಭಾರಿ ಫೇವರೇಟ್ ಅವು ಕಷ್ಟಲ ಬರ್ಪುನಾಕಲಿ ಸೇಪಂಡ ಆಕಿ ದುಡ್ಡು ಒಟ್ಟು ಮಲ್ಪಡತ್ತೆ ಇತ್ತ ಕುಡೊಂಜಿ ಕಲೋತ್ಸವ ತಯಾರಿ ಯಾವಂದಿಲ್ಲ ನಮ್ಮ ಮಾತೃ ಸಂಘಡು ಗಣೇಶೋತ್ಸವ ಲೆಕ್ಕೋಡು ಐಕಲ ಇತ್ತೇನು ಸಾಧಾರಣ ಒಂದು 7,000 ಬಜೆಟ್ ಖರ್ಚು ಆತನು ದುಡ್ಡು ಕೇಂದ್ರ ಶುರು ಮಲ್ತಿಜ ಒಂತೆಂತ ಇತ್ತಿನ ಕೊರ್ಪೇರು ಒಂತೆ ಜಾಸ್ತಿ ಬರೋಡಾಪ ನಿಂಕು ಯಾನೊಂದು ವ್ಯವಸ್ಥೆ ನಿಖಿಲಿಗೆ ನಮ್ಮ ವಲಯ ಸಂಘದ ಚಟುವಟಿಕೆದ ಬಗ್ಗೆ ಒಂದು ಮಾಹಿತಿ ಕೊಡ್ತೀನಿ ದಯಪಂಡ ಒಂದೇ ವೇದಿಕೆ ನಿಖಿಲಿಗೆ ರೀಚ್ ಆಪನ ಈತು ಪೂರ ಚಟುವಟಿಕೆ ಖರೀಶಕ್ತಿ ಬಿಲ್ಡಿಂಗ್ ಓಪನಿಂಗ್ ಮಾಡಿನಾಗ 57 ಲಕ್ಷ ಮಟ್ಟ ಸಾಲ ಇತ್ತು ಭಾರಿ ಬಂಗೋಡು ಭಾರಿ ಕಷ್ಟೋಡು ವೀರ್ ಶೆಟ್ಟರ್ ನೇತೃತ್ವಡು ಐನು ಮ್ಯಾಕ್ಸಿಮಮ್ ಸಂದಯ ಇತ್ತೆ 6-5 ಒಂಜಿ 10 ಲಕ್ಷ ಟೋಟಲ್ ಒಂಜಿ 14-15 ಲಕ್ಷ ಮಟ್ಟ ನನ್ನೆಲ್ಲ ಉರಿದನ್ ಸಾಲ ಐನ ಸಂದವ ದಯಪಂಡ ನಮ್ಮೊಟ್ಟಿಗೆ ಮಸ್ತು ಜನ ಕಾತು ಕುಲ್ದೇರು ದಯಪಂಡ ಮಕ್ಕಳು ಬಣ್ಣ ಸಂಘದಕ್ಕೂ ಕೊರುವೇರು ದುಡ್ಡು ಎಂಕ್ಲೇನು ಅಂಚಾದು ಕೆಲವರಿಗೆ 1 ವರ್ಷ ಮುಟ್ಟಲ್ಲ ಪೋತು ನಾವು ಏನು 3-9 ತಿಂಗಳು ಸಹಜ ಆಂಡ ಬಂದುಲೆ ಈ ಕೆಲಸದ ಪಿರೌಡು ನಮ್ಮ ನಿಸ್ವಾರ್ಥ ಸೇವೆದ ಮಸ್ತು ಜನ ನಮ್ಮ ಸಮಾಜ ಬಂದವರು ನಮ್ಮೊಟ್ಟಿಗೆ ಸೇರಿದೆವು ಕೈ ಜೋಡಿಸಿದೆವು ಅಂಚಾದು ಪೂರ ವ್ಯವಸ್ಥೆ ಎಲ್ಲ ಪೊರ್ಲಾಂಡು ಕುಡೊಂಜಾತ ಮಲಮಲ್ಲ ಕೆಲಸ ಮಾಡ್ಕೊಂಡ ಯೋಜನೆ ಇತ್ತುಂಡು ವಿವೇಕ್ ಶೆಟ್ಟರ್ನ ಕಟ್ಟಡ ಸಮಿತಿ ಬರ್ಕಸ್ತಾಂಡು ಅಪ್ಪಾಗ ಒಂಜಿ ಮಲ್ಲ ಜನ ದುಡ್ಡುದಾರು ಎಡ್ಡೆ ಹೃದಯವಂತೆ ಶ್ರೀಮಂತೆಯಿಂದ ಪನ್ಪುಜಾನು ಶ್ರೀಮಂತರಿಗೆ ಪೂರ ದುಡ್ಡು ಕೊರ್ರೆ ಆಪುಜಿ ಕೊರ್ಪುಜೆ ಹೃದಯವಂತೆ 6-5 ಮಲ್ಲ ಯೋಜನೆ ಮಲ್ತದ ಸಂತೋಷ್ ರೈ ಬೋಳ್ಯಾರು
ಕ್ಷೇತ್ರಾಧ್ಯಕ್ಷರು ಬೈದೇರಿ ಭಾರತೀಯ ಜನತಾ ಪಕ್ಷದ ದಯಮಂತ ವೇದಿಕೆ ಬರೋದು ಆರೆಗೆ ತಲಪಾಡಿ ಗ್ರಾಮ ಸಮಿತಿಯಲ್ಲಿ ಕೊಡು ಏನು ಸ್ವಾಗತ ಮಾಡ್ತಂದಿಲ್ಲ ನಿಖಿಲ್ ಮಾಡ್ಕೊಂಡು ನಿಜಿ ಸರಿ ಅಂಚ ಕುಡಂಜಿ ಭಾರಿ ಮಲ್ಲ ವಿವೇಕ್ ಶೆಟ್ಟರ ನೇತೃತ್ವಡು ಒಂದು ಯೋಜನೆ ಇತ್ತು ದಾದ ಬಂಡ ಕೆಲವು ಕಂಪನಿಲು ಅಕ್ಕಳು ವರ್ಷೋಡು ಪಬ್ಲಿಕ್ ಲಿಮಿಟೆಡ್ ಕಂಪನೀಸ್ ಒಂಜಾತು ದುಡ್ಡು ಚಾರಿಟೇಬಲ್ ಆ್ಯಕ್ಟಿವಿಟೀಸ್ ಕೊರ್ಪುನ ಅಗತ್ಯತೆ ಉಂಡು ಅಕ್ಲಿಗೆ ಸೊ ಇಂಚಿನ ಪೂರ ದುಡ್ಡು ಉಪಯೋಗವಂತದ್ದು ನಮ್ಮ ಉಳ್ಳಾಲ ವಲಯಡು ಒಂದು ವಿದ್ಯಾಭ್ಯಾಸ ಗುಪ್ಪು ಮತ್ತು ಪಾಪದ ಒಂದು ಪೊಣ್ಣಗೆ ಮದಿಮೆದ ವಿಷಯ ಎಡುಪು ಇಂಚಿನ ಪೂರ ವಿಚಾರಡು ಒಂದು ಚಿಂತನೆ ಮನ್ಪುಣ ಒಂದು ಭಾರಿ ಕೊಡೋದು ಅವಕಾಶ ನಂಗೆ ತೆಗೆದಿತ್ತಲು ಅವ್ನು ಎಲ್ಲಿ ವ್ಯತ್ಯಾಸ ಪುರ ಅವು ನಂಗೆ ಕೊನೆಯ ರಾಯಿ ಡ್ರಾಪ್ ಮಾಡ್ಕೊಡ ಬಟ್ ಭಾರಿ ಕೊಡೋದು ಒಂದು ಯೋಜನೆ ಇತ್ತು ಸಹಜ ಈ ಕಾಲದ ವ್ಯವಸ್ಥೆಡು ಒಂಜಿ ಬದಲಾವಣೆ ವ್ಯವಸ್ಥೆ ಪುರ ಆ ಒಂದು ಪೋಪುಡು ಅಂಚಾದು ವಲಯಡು ಭಾರಿ ಪೊರ್ಲುದೊಂಜಿ ವ್ಯವಸ್ಥೆ ವರ್ಷ ಮುಂಜಿ 20-30 ಲಕ್ಷ ಇನ್ಕಮ್ ಬರ್ಪುನಂಚಿನ ವ್ಯವಸ್ಥೆನು ದೇವಿರು ಆ ತಲಪಾಡಿದ ಅಪ್ಪೆ ದುರ್ಗೆ ಜಿತೇಂದ್ರ ಶೆಟ್ಟನ ನೇತೃತ್ವದ ಉಳ್ಳಾಲ ವಲಯ ಮಾಡ್ತಾರೆ ಆ ಭಾಗ್ಯನು ನಿಖಿಲ ಮಾತೇನಲ್ಲ ಆಶೀರ್ವಾದ ನಂಗೆ ಕೊಡ್ತೇರಿ ಕೊರಿಯೇರಿ ಆ ಕೆಲಸ ನಮ್ಮ ಪೊರ್ಲುಡು ಮುಗಿತದ ಯಾನ ತಲಪಾಡಿ ಗ್ರಾಮ ಸಮಿತಿನ ಪಂಪೆ ಎಡ್ಡೆ ಚಟುವಟಿಕೆ ಮಲ್ತೊಂದುಳ್ಳೇರು ಈ ಚಟುವಟಿಕೆ ಪ್ರಾರಂಭ ಆದ ಈತ ಪಂಡೇರು 10-18 ವರ್ಷದ ಈ ಒಂಜಿ ಕಾಲಘಟ್ಟಡು ಇನಿತ ವ್ಯವಸ್ಥೆ ಇಡ್ಲ ಭಾರಿ ಪೊರ್ಲುಡು ಚಟುವಟಿಕೆ ಯಾವೊಂದುಂಡು ನನಲ ನಿರಂತರ ಸುಧಾಕರ್ ಅಂತಾರ ಕೂಡ ನಾನೂರು ಏರು ಬತ್ತೇರು ನಮ್ಮ ಸಮಾಜ ಮುಕ್ಕೋಡು ಪೋಯಂಡ ಖಂಡಿತವಾದ ನಮ್ಮ ಸ್ವಾರ್ಥ ಮುಂಚೂರು ಕಮ್ಮಿ ಮಂತಂಡ ಖಂಡಿತ ಅವಳು ವ್ಯವಸ್ಥೆ ಹಾಳಾಪುಚ್ಚು ಒಂದೊಂಚೂರು ಜಾಸ್ತಿ ಒಂಚೂರು ಹಾಳಾಪು ಜಿತೇಂದ್ರ ಶೆಟ್ಟನ ಬಗ್ಗೆ ಕೆಲವರಿಗೆ ಭಾರಿ ಇಂಥ ಕಠೋರ ಸ್ಟ್ರಾಂಗು ನಿರ್ಧಾರದ ಜನ ಮತ್ತು ಕೇನ್ವ್ಯಾನ್ ಕೆಬಿಟ್ಟು ಕೆಲವರು ಬಂಡೇರಿ ಸರ್ವಾಧಿಕಾರಿ ಧೋರಣೆ ಖಾಲಿ ಹಣ ಕಿಸೆದು ಕಾಸು ಕೊರ್ರೆ ಮಾತ್ರ ಮಲ್ತಿದ್ದೀನಿ ಬೊಕ್ಕ ಒಯ್ಕಲೇನ ಆ ಧೋರಣೆ ದೆತ್ತೊಂದು ದಯಪಂಡ ಪ್ರತಿ ಒಂದು ವಿಚಾರದಲ್ಲ ಡಿಸ್ಕಷನ್ ಆದ ಅವು ಎಕ್ಸಿಕ್ಯೂಟ್ ಆಪಣಿ ನಮ್ಮ ಇ ಸಿ ಮೀಟಿಂಗ್ ನಿರ್ಧಾರ ಆಯ್ಲೆಕ್ಕ ಆಂಡ ನಮ್ಮ ಬಗ್ಗೆ ಏತು ಚರ್ಚೆ ವಿಚಾರ ಬರ್ಪುಡು ಅವು ನಂಗಾತ ಶಕ್ತಿ ಕೊಡ್ತೀನಿ ದಯಪಂಡ ಎಡ್ಡೆ ಪ್ರತಿ ಕೆಲಸದ ಪಿರೌಡ್ಲ ದೇವರುಳ್ಳೇರು ನಮ್ಮ ಗೆಲ್ಪುವ ಹಾಳ ಕೆಲಸದೊಟ್ಟಿಗೆ ದೇವರು ಪೂಜೆ ಗೆಲ್ಪರ ಪೂಜೆ ಆ ದೃಷ್ಟಿಡು ಈ ಎಡ್ಡೆ ಕೆಲಸ ಮಲ್ಪುಣಗ ಐಕ್ ಒಂಜಿ ವಿಭಾಗನೆ ಉಂಪುಂಡು ಒಂಜಿ ಟೀಕೆ ಮಾಡ್ತಾರೆ ದೆತ್ತನು ನಮ್ಮ ನಂಗೆ ಏಪ ಆ ಟೀಕೆ ದೆತ್ತೊಂಡ್ರೆ ಶಕ್ತಿ ಬರ್ಪುಣಿ ನಮ್ಮಡ ವಂಚನೆ ಇದ್ದಿಂದ ಮಾತ್ರ ನಮ್ಮಡ ವಂಚನೆ ತಿಂದ ಟೀಕೆ ನಂಗೆ ಕೇಂದ್ರ ಆಗ್ಬಿಟ್ಟು ಕೋಪ ಬರ್ತೀನಿ ನಂಗೆ ಕೋಪ ಬರ್ರದು ಸಮರ್ಪಣಾ ಭಾವ ನಮ್ಮ ಅವು ಸ್ವಭಾವ ಸಮರ್ಪಣೆ ಆದ ಕೆಲಸ ಮಾಡ್ಕೊಂಡು ಆಂಡ್ ನನಗೊಂದು ವರ್ಷದ ಅವಧಿ ಉಂಡು ಪೊರ್ಲು ಭಾರಿ ಖುಷಿಟ್ಟು ಯಾನೆನ್ನ ಪದಾಧಿಕಾರಿ ಎನ್ಮ ಜಂಟಲ್ಲ ಬಂತೆ ಚಿತ್ರ ಕಡಾವಡು ಒತ್ತಿ ಒಪ್ಪುಣಿ ಬಕ್ಕ ಎಲ್ಲ ಬೈಜೇರು ಪಂತೆ ನಮ್ಮ 4 ವರ್ಷ ಕರೀತು ನಮ್ಮ ಮಾತೆಲ್ಲ ಒಂದು ಸಲಹೆಗಾರ ಅದು ಬರಿಟ್ಟು ಕುಲ್ಲೋಡು ಎನ್ಮ ಜನ ಹೊಸ ಜನಗಳು ಬರೋಡಾಡಿ ದಯಪಂಡ ಅವಕಾಶ ತಿಕ್ಕೊಡು ನಾಯಕತ್ವಗೆ ಅವಕಾಶ ತಿಕ್ಕೊಡು ಸಮಾಜ ನಮ್ಮ ಬಂಟೇರು ಪಂಡ ಇಡೀ ಸಮಾಜದ ನಾಯಕತ್ವದ ತೊನ್ನದು ಈ ರೀತಿ ಸಲಹೆ ಕೊಡ್ತೇನೆ ಬೊಕ್ಕ ಅಕ್ಲಮಿತ ಅಧಿಕಾರ ಹೇರೇನು ಕಾಪುಜಿ ನಮ್ಮ ಇಂಚ ಫುಲ್ ನಮ್ಮ ಎನ್ಮ ಜನ ಬೇತೇನೆ ಒಪ್ಪುಗ ಕೂಡ ಎನ್ಮ ಜನ ಹೊಸ ತಂಡ ಬರಡು ಸುಧಾಕರ್ ರೆಡ್ಡಿ ಅಂತ ಯಾರನ್ನ ತಂಡೋಡು 4-5 ಜನ ಮುಖ್ಯ ವಾಹಿನಿ ತಂಕಲು ಹೊಸ ಬೇರೆ ಎಂಕು ಭಾರಿ ಖುಷಿ ಸಂತೋಷ್ ಶೆಟ್ಟರು ಈ ನಿರೂಪಣೆ ಕುಲ್ದೇರು ನಮ್ಮ ಫೋಟೋಗ್ರಾಫರ್ಲ ನಮ್ಮ ಕಲೋತ್ಸವಗೂ ಒಂದು ಚಿತ್ರಕ್ಕೆ ಪೂರ ಕೆಲಸಗಳ ಸಹಕಾರ ಕೊರಪೇರು ಬಂಡ ಸಂತೋಷ್ ಶೆಟ್ಟಿ ನಮ್ಮ ತಲಪಾಡಿದ ಜೊತೆ ಕಾರ್ಯದರ್ಶಿ ಎಂಕು ಭಾರಿ ಹೆಮ್ಮೆ ಯಾನಾಡೆ ನಿಲ್ತೆ ಕೆಲಸ ಮಾಡ್ತವೆ ಅವು ಬೇತೇಶ ಪ್ರತಿ ಕೆಲಸಗಳ ಚಿತ್ರಕ್ಕೆ ಪ್ರತಿ ಸಲ ಒಂಜಿ ಡಿಸೈನ್ ವರ್ಕ್ ಗ್ರಾಫಿ ವರ್ಕ್ ನಂಗೆ ಸಲಹೆ ತಿಕ್ಕೊಂಡು ಸಂತನ ಬಟ್ ಅಂದು ನಮ್ಮ ಶಕ್ತಿ ಮೂಲದಲ್ಲ ಸ್ವಾರ್ಥ ಇಜ್ಜಿ ಲಾಭ ಇಜ್ಜಿ ಇನ್ಕಮ್ ಇಜ್ಜಿ ಆ ಕೋಬಾರನವರು ಅಂದು ಮಾರ ಈರು ಒಂಜಿ ಬಂಡೆ ನಿಂಕು 2 ಗಂಟೆ ಕುಳ್ಳೋಡು ಐಟ್ ಬಂಗೊಂಡ ಮಲ್ಪೆರ ಏರಲ್ಲ ಮಲ್ಪೆರ ಆ ಟೈಮ್ ಪ್ರೇಮದಲ್ಲೈ ನಮ್ಮ ಕೆಲಸ ಅವು ಅಂಚ ತಲಪಾಡಿ ಗ್ರಾಮದ ಕೊಡುಗೆ ನಿರಂತರ ಎಂಗಂటే ಸ್ವಾಗತೋಡು ಪ್ರಸ್ತಾವನೆ ಮಾಡಲೇಕಾಗಿ ಉಳ್ಳಾಲ ವಲಯದ ಪ್ರತಿ ಚಟುವಟಿಕೆಗಳ ಮುರಣಿ ಅಡೆಂತಾರೆ ಡ್ಯಾನ್ಸ್ ದ ಟೀಮ್ ಮಾಡು ರವಿಯಣ್ಣ ಡ್ಯಾನ್ಸ್ ದ ಟೀಮುಡು ಪೂರ ಜನಕ್ಕೆಲ್ಲ ತಲಪಾಡಿದಕ್ಕೆ ಎಂಗ್ಲೆ ಖುಷಿ ಹೆಮ್ಮೆ ಅವು ಜೋಕುಳ್ಳ ಪಣ್ಣೆ ಬಳೆಂದು ಡ್ಯಾನ್ಸ್ ಮಲ್ಪೆ ನಿಕ್ಲಿ ಅಕ್ಕೆ ರೆಡಿ ಆದ ಬಂಡೆ ಅಂಚ ಹೆಚ್ಚಿನ ಪಾರ್ಟಿಸಿಪೇಷನ್ ತಲಪಾಡಿದು ಕೊರ್ತಾ ಅವೇ ನಮ್ಮ ಸಂಖ್ಯೆ ನಮ್ಮ ತೋಜೆಯರು
ಭಾರಿ ಖುಷಿ ಎಂಕ್ ವಲಯದ ಅಧ್ಯಕ್ಷ ಅದು 1 ವರ್ಷದ ಜವಾಬ್ದಾರಿ ಉಂಡು ನಲ್ಲ ಆ ಜವಾಬ್ದಾರಿ ಸಮಾಜಗೂ ಮುಟ್ಟು ನಂಚಿನ ಸಮಾಜಗೂ ವಲಯ ಬಂಟ್ರ ಸಂಗೋಡು ದಾದ ಉಂಡು ಒಂದು ಕೇಂಡ ಬಂಟ್ರ ಸಂಗೋಡು ಇನ್ಕಮ್ ಉಂಡು ಒಂದು ಪಂಪುನ ವಿಚಾರನು ಸಮಾಜವು ಕೊರಪೆ ಪಂಪುನ ಆಶೋತ್ತರದ ಒಟ್ಟಿಗೆ ಜವಾಬ್ದಾರಿ ಇಜ್ಜಿಲ್ಲ ಎನ್ನೊಂದು ಜಾತಿ ಸೇವೆನೇ ಯಾನು ಸಮಾಜವು ಕೊರಪೆ ಬಣ್ಣ ವಿಚಾರಡು ಇತ್ತೆ ಇದೆ ಬಣ್ಣಗ ವಿವೇಕ್ ಶೆಟ್ನ ಕಾಲ್ ಬರ್ತದೆ ಕಟ್ಟಡ ಸಮಿತಿ ಅಧ್ಯಕ್ಷರು ಆರು ಫೋನ್ ಮಂತಿನಿ ಏರ ಫೋಟೋ ಕಡ ಪುಡಿಯರಿಗೆ ಬಂಟರ ಭವನ ಅರ್ಧ ಮುರ್ಕುದುಂಡು ನಮ್ಮಡೆದಲ್ಲ ನೀರು ಬೈಜತ ಮಾರ ನಮ್ಮ ಮಿತ್ತುಂಟು ಯಾರು ಬಂಡ ನಮ್ಮಡೆ ನೀರು ಬರೋಟ ಇಡೀ ಕುಡ್ಲ ಮುರ್ಕುದು ಉಪ್ಪು ಬಂಡೆ ನಮ್ಮಡೆದಾಲ ನೀರು ಬೈಜಿ ಅಂಚ ದಯಪಂಡ ಆ ವ್ಯಕ್ತಿ ವಿವೇಕ್ ಶೆಟ್ರು ಏತಮಲ್ಲ ವ್ಯಕ್ತಿ ಪಂಡ ಬಂದುಲೆ 1,30,00,000 ಮುಟ್ಟ ಆರು ಕುತ್ತು ಕಲೆಕ್ಷನ್ ಮಲ್ತೇರಿ ಆರ್ನ ಕೈಟ್ ಒಂಜಿ ಡೈರಿ ಉಂಡು ಆರ್ನ ವೈಯಕ್ತಿಕ ಕೆಲಸಕ್ಕೆ ಮಂತ ಕಲೆಕ್ಷನ್ ಮಲ್ತೇರಿ 40 ಲಕ್ಷ ಕೊರಪೆ ಬಂತೀರಿ ಆರ್ನ ಕೈದು ಕೂಡ 10 ಲಕ್ಷ ತೊಂಡ ಕೂಡ 10 ಲಕ್ಷ ಸಾಲ ತೊಂಡ ನಮ್ಮ ಟೋಟಲ್ ಬಜೆಟ್ 70% ದುಡ್ಡು ಒಂದು ವ್ಯಕ್ತಿ ಕೊರಿಯರಿ ದಯಪಂಡ ಒಂದು ನೇನು ನಮ್ಮ ಆಲೋಚನೆ ಮಾಡ್ಬೋಡು ನಮ್ಮಲ್ಲ ಕೊಡ್ತಾ ಎಂಕಲ ಜೀವೋಡು ಏತು ಶಕ್ತಿ ಉಂಡು ದೇವರು ಏತು ಕೊಡ್ತಾರೆ ಆತ ಕೊಡ್ತಾ ಎಂಕಲು ಸತ್ಯ ಮಾಡ್ಕೊಂಡ ಎಂಕಲ ಶಕ್ತಿ ಜಾಸ್ತಿ ಕೊಡ್ತಾ ಬಂದುಳೆ ಇದು ದಾಯ ಪಂಪೆ ಪಂಡ ನಮ್ಮ ಬಜೆಟ್ ನಮ್ಮ ಕೂರ್ನ ಒಂದು 75 ಲಕ್ಷ ಒಪ್ಪು ಹಿಂಗೆ ಎಕ್ಸಾಕ್ಟ್ ಗೊತ್ತಿಜ್ಜಿ ಕಟ್ಟಡ ಸಮಿತಿ ಕಾರ್ಯದರ್ಶಿ ಉಳ್ಳೇರು ಅವು ಸಮಿತಿ ಎಗ್ಜರ್ನಾಥ್ ಯಾ ಪಣ್ಯ ದಯಪಂಡ ಇತ್ತುಮಲ್ಲ ದುಡ್ಡು ಕೊಡ್ದು ನಂಗೆ ನಮ್ಮ 14 ಗ್ರಾಮದ ಪುಣ್ಯ ದಾಯಪಂಡ ನಮ್ಮ ಆತು ಪೂರ್ಲದೊಂದು ವ್ಯವಸ್ಥೆನೇ ನಮ್ಮ ಸಮಾಜ ಕೊರ್ಪುನ ಭಾಗ್ಯ ನಂಗೆ ತಿಕ್ಕೊಂಡು ದಯಪಂಡ ಮಸ್ತು ವರ್ಷದ್ದು ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಜೊತೆ ಕಾರ್ಯದರ್ಶಿ ಸತೀಶ್ ಅಡಪೇರು ಸಂಕಬೈಲು ವೇದಿಕೆ ಬೈದೇರಿ ಅರಣ್ಯ ಯಾನ ತಲಪಾಡಿ ಗ್ರಾಮ ಸಮಿತಿ ಉಳ್ಳಾಲ ವಲಯ ಬಂಟರ ಸಂಘದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಮಾಡ್ತಾರೆ. ನಮ್ಮ ಹೊಸ ಜಾಗತಿಕ ಒಕ್ಕೂಟದ ಪದಾಧಿಕಾರಿಗಳು ಆದ ಬಣ್ಣಗ ಆ ಸಂದರ್ಭ ನಮ್ಮ ಫಸ್ಟ್ ಆ್ಯನ್ಯುವಲ್ ಡೇ ಕಾರ್ಯಕ್ರಮ ತಿಕ್ಕಿಂಡೆ ಅಪ್ಪಗ ಜಾಗತಿಕ ಒಕ್ಕೂಟದ ಸಮುದಾಯಕ್ಕೂ ನಮ್ಮಂಜಿ ಗೌರವ ಸಮರ್ಪಣೆ ಮಲ್ತದ ಆಣಿದ ನಮ್ಮ ಕಾರ್ಯಕ್ರಮದ ಶೆಡ್ಯೂಲ್ ಅಂತ ವ್ಯತ್ಯಾಸ ಅದು ಆ ಗೌರವ ಎಂಕಲು ಅಡೇ ಜನ ತಿಕ್ಕಿದ್ದೀನಿ ಬೊಕ್ಕ ಎಂಕಲು ಅಡೇ ಕೊಣದು ಕುರಿಯಾಗಿ ಸತೀಶ್ ಅಡಪೇರ್ಬೇಕು ಅವರಿಗೆ ಸ್ವಾಗತ ಇಂಚ ಬಂದುಳೆ ನಮ್ಮ ನಿಸ್ವಾರ್ಥವಾದ ಸಮಾಜಮುಖಿಯಾದ ನಮ್ಮ ಮಂತ್ರನ ಕೆಲಸ ಅವು ದೇವರಿಗೆ ಸಮರ್ಪಣೆ ಏನು ಬೊಕ್ಕದಾಲ ಮನ್ಪುಜಿ ಅವು ದೇವರಿಗೆ ಸಮರ್ಪಣೆ ಜೀವನಡು ಒವ್ವೇ ಆಸೆ ನಿರೀಕ್ಷೆ ಜೀವನದ ನಂಚಿನ ವ್ಯಕ್ತಿಗಳ ನಮ್ಮ ಕಮೆಂಟ್ ಮಲ್ಪ ನರೇಂದ್ರ ಮೋದಿನ ಬಗ್ಗೆಲ್ಲ ಏಕವಚನಡು ಎಲ್ಲಿ ಮಲ್ತು ನಾವು ಪಾತೇರುವ ಅರ ಸನ್ಯಾಸಿ ತಾಲಚ್ಚಿ ಏರ್ಲಚ್ಚಿ ಆ ದೃಷ್ಟಿಡು ನಮ್ಮ ಸಮಾಜವು ಕೊರ್ನ ನಮ್ಮ ಸಮಾಜವು ಅರ್ಪಣೆ ಮಲ್ತನ ನಿಸ್ವಾರ್ಥವಾದ ಐತ ಬಗ್ಗೆಲ್ಲ ಗೆಲ್ಲು ವಿಚಾರಗಳು ಸಮಾಜಗಳು ಪೂರ ಬರ್ಕೊಂಡು ಆ ಏಕಪಕ್ಷೀಯ ನಿರ್ಧಾರದಿತ್ತನುವೇ ಎಂಚಿನ ಸರ್ವಾಧಿಕಾರಿ ನಿರ್ಧಾರದಿತ್ತನು ಅಕ್ಲೆ ಪಾಪ ಗೊತ್ತಿ ಜೇರ ಪಂಡಿರ ಇನ್ನಮ್ಮೂರು ಪಂಡಿನೇ ಅರ್ಧ ಸೇರದ ಬಂತು ಆಂಡ ಸಮಾಜದ ಏಳಿಗೆಗೆ ಸಮಾಜದ ಬೆಳವಣಿಗೆಗೆ ಈ ರೀತಿಯ ಚರ್ಚೆ ನಮ್ಮ ಪಾರ್ಲಿಮೆಂಟ್ ಹಿಡಿತು ಗೌಜಿ ಗಲಾಟೆ ಹಾಕೊಂಡು ನಿಖಿಲ್ ದಾದ ಏನಿದ್ದಾರೆ ಮಡದನೆಗಳು ಕತ್ತಿ ಬತ್ತು ತಿರ್ಗಾವಿರಿಂದ ಅವಿಜ್ ದಾಲ ಒಂದು ಆರೋಗ್ಯಕರ ಚರ್ಚೆ ಅವ್ರೇನ ಬಗ್ಗೆ ಕಮೆಂಟ್ ಬೊಕ್ಕರಿಡ ಬಂದ್ಕೊಂಡು ಬೊಕ್ಕರಿ ಸತ್ಯ ಬಂದ್ಪಿ ಬಸ್ ಸರಿ ಇನ್ನು ಗೊತ್ತಾಗ ಇಂಚೆ ಪೂರ ಚರ್ಚೆ ನಂದು ಪೂರ ನಂಗೆ ನಮ್ಮ ಬೆಳವಣಿಗೆಗೆ ಪೂರ ಕಾಂದಿ ಯಾನು ಎನ್ನುವೆ ಬಂದುಲೆ ತಲಪಾಡಿ ಗ್ರಾಮಡು ಎಡ್ಡೆ ಚಟುವಟಿಕೆ ಹಾಪಲು ಒಳಯೊಡ್ಲ ನನ್ನ ಒಂದು ರೆಡ್ಡು ಕಾರ್ಯಕ್ರಮದ ಕಾರ್ಯಯೋಜನೆ ಒಪ್ಪೋಡು ಯುವ ವಿಭಾಗ ಅಧ್ಯಕ್ಷರನ್ನ ತಂಡೋಡು ಇಂಚಿನಂದು ನನ್ನ ಕಾರ್ಯರೂಪಕ್ಕೆ ಬರು ಸೊ ಒಂಜಾತು ಇನಿಮುಟ್ಟ ಓವು ಕಾರ್ಯಕ್ರಮ ಮಾಡ ನಂಗೆ ದುಡ್ಡು ಮಲ್ಪನ ಅವಶ್ಯಕತೆ ದುಡ್ಡು ತೆತ್ತನ್ನ ನಂಗೆ ತಿಕ್ಕಿದ್ದಿಜ್ಜೆ ಅವಕಾಶ ನಮ್ಮ ಪೂರ ಕೈದಬಾರ್ದೆ ಕಾರ್ಯಕ್ರಮ ಮಲ್ತದ ಅವಳು ಏತು ಇನ್ಕಮ್ ಬತ್ತನ ಇನ್ನು ಸಾಲ ಸಂದ ಒಂದಿಲ್ಲ ಇತ್ತೆಲ್ಲ 4 ಜನ ರೆಡಿ ಉಳ್ಳೇರು ಕೊನೆಯರೆ ಅಕಲ್ನ ಕೊರ್ರೆ ನಾವು ಬಾಕಿ ಉಂಟು ಅಂತ ಅಂಚ ಈ ದೃಷ್ಟಿಡು ಸಮಾಜಕ್ಕೂ ಪೂರಕವಾದ ಆರೋಗ್ಯಕರ ಸಮಾಜಕ್ಕೂ ಬೋಡಿತ್ತಿನ ನಮ್ಮ ಬಂಟ ಸಮುದಾಯ ಇಡೀ ಸಮಾಜಕ್ಕೂ ನಾಯಕತ್ವ ಕೊರ್ನ ಅಂಚ ಅದು ನಮ್ಮ ಪಾಲದ ಏತು ಸೇವೆ ಉಂಡು ಖಂಡಿತ ಕೊರ್ಕ ನಮ್ಮ ಜಾತಿ ಮಾತ್ರ ನಮ್ಮ ಜಾತಿನ ಮೀರಿದು ನಂಗೆ ಸಹಕಾರ ಸೌಲಭ್ಯ ಕೊರ್ಪು ನಂಚಿನ ಶಕ್ತಿನಿ ನಮ್ಮನ ದೈವದೇವರು ನಮ್ಮ ಗುರು ಹಿರಿಯಾಕಲು ನಂಗೆ ಹೊರಡು ಬಂದುಲೆ ಅಂಚ ಅದು ತಲಪಾಡಿದ ಕಾರ್ಯಕ್ರಮ
ನನಾತ್ 4 ಜನಕ್ಕೆ ಪುಗರಿಯರ ಅವಕಾಶ ಕೊರಡು ಆಯ್ತ ಒಟ್ಟಿಗೆ ಇತರ ಗ್ರಾಮದಾಗಲಿಗೆ ಮಾದರಿ ಕಾರ್ಯಕ್ರಮ ತಲಪಾಡಿದ್ದು ಪೋಡು ಮತ್ತು ಆಸೆದೊಟ್ಟಿಗೆ ಎನ್ನರದ್ದು ಪಾತ್ರ ಹೊಂತೇವೆ. ಧನ್ಯವಾದ. ಅಂಚನೆ ಸಂತೋಷ್ ಕುಮಾರ್ ಅವರು ಒಕ್ಕ ಶ್ರೀ ಗೋಪಾಲ ಶೆಟ್ಟಿ ಅಡಿಪಾಲ್ ನಮ್ಮೊಟ್ಟಿಗೆ ಸೇರಿದ್ದಾರೆ. ಮತ್ತೆ ಶ್ರೀ ಗೋಪಾಲ ಶೆಟ್ಟಿ ಅಡಿಪಾಲ್ ನಾಲ್ಕರು ವಿಶ್ವಾಸ ಅಧಿಕಾರಿ ತಲಕಾಡಿ ನಮ್ಮ ಪ್ರತಿ ಒಂಜಿ ಆಟದ ಕೂಟಗಳು ನಮಗೆ ಪರಿಸರ ನಿರಂತರವಾಗಿ ನಮ್ಮ ಪ್ರತಿ ಕಾರ್ಯಚಟುವಟಿಕೆ ಸಪೋರ್ಟ್ ಮಾಡ್ಕೊಂಡು ಶ್ರೀ ಗೋಪಾಲ ಶೆಟ್ಟಿ ಅಡಿಪಾಲ್ ಇವರಿಗೆ ನಮ್ಮ ಸಚ್ಚಿದಾನಂದ ಶೆಟ್ಟಿ ಕಾರ್ಯಕಾರಿ ಸಮಿತಿ ಸದಸ್ಯರು ಶಾಲು ಅಂಚನೆ ದಕ್ಷಿಣ ಪಂಚಾಯತ್ ಕುರಿತು ಅವರಿಗೆ ಎದುಕೊಂಡು ತಂದು ಕೇಳೋದು ಅವರಿಗೆ ಈ ಕೂಟಕ್ಕೆ ಎದುಕೊಂಡು ತಂದು ಕೇಳೋದು ಅಂಚನೆ ನಂಜು ಬೆಂಗಳೂರಿನ ಅಂಚನೆ ಚಪ್ಪಾಳದ ಗುರುತು ಮುಖಾಂತರ ಅವರಿಗೆ ಸ್ವಾಗತ ಕೊಡಲು ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ರಿಜಿಸ್ಟರ್ಡ್ ಮಂಗಳೂರು ಇತ್ತ ಜೊತೆ ಕಾರ್ಯದರ್ಶಿ ಅಂಚಿನ ಶ್ರೀ ಸತೀಶ್ ಕರಪ ಸಂಕಟದಲ್ಲಿ ಅರಣ್ಯ ನಮ್ಮ మనకు అగలదు పోయిన పుణ్యచేతనలోను నెనపు మల్తనుగా శేఖర్ శెట్టి పాల్ భాగ్యశ్రీ శెట్టి నార్ల సురేంద్ర అడ్యంతాయ పడుమనే కృష్ణి శెట్టి మాదప్పర పాల్ సతీష్ శెట్టి మక్యార్ మంటమే నార్ల తల పడిలు శేఖర్ శెట్టి నార్ల పడి చేతనలను మౌన ప్రార్థనದ ಮುಖಾಂತರ ಬಹುಶಃ ನಾನು ಜಾಗತಿಕ ಬಂಟರ ಸಂಘದ ಜೊತೆ ಕಾರ್ಯದರ್ಶಿ ಆದ ಇನಿ ತಾತ್ ಸಮಯ ಇಜ್ಜನಿನ ದಿನ ಮೂಲ ಇಜ್ಜಿನ ನೆನ್ನುವೆ ಜಾಗತಿಕ ಬಂಟರ ಸಂಘದ ಆಶ್ರಯ ಹಿಡಿದು ಐನೂರು ಹಿಡಿದು ಬರ್ತಿನ ಕಾಸರಗೋಡು ಹಿಡಿದು ಬರ್ತಿನ ಪುತ್ತೂರು ಹಿಡಿದು ಬರ್ತಿನ ಕುಡ್ಲ ಮುಟ್ಟ ಇನ್ನು ಇರುವ ಕಾರ್ಯಕ್ರಮ 4 ಪದಾಧಿಕಾರಿಗಳಿಗೆ 2 ಜಾಗ ಬೆಳೀತಾರೆ ಅವಕಾಶ ಅಂತ ಕೊಡ್ತಾರೆ ಯಾನಿತ್ತು ವರ್ಕಾಡಿ ಸಂಘದ ಅರ್ಧ ಇಡೇ ಬರ್ತೀನಿ ಅವಳು ಇತ್ತಿನ ಎಂಗಲ ಉಪಾಧ್ಯಕ್ಷರಾಯರನ್ನ ಕರ್ನೀರ ವಿಶ್ವನಾಥ್ ಶೆಟ್ಟರಿಗೆ ಇತ್ತು ಬಿಟ್ಲಾಗ ಹೋಗಿರೋದು ಐಕಲ್ ಹರೀಶ್ ಶೆಟ್ಟರು ಪುತ್ತೂರು ಹಿಡಿದು ಬೈಯಾಗಿ ಸುಳ್ಳಿಯಾಗಿ ಹೋಗಿರೋದು ಜಯಕರ್ ಶೆಟ್ಟಿ ಇಂದ್ರಾಳಿ ಇಡೀ ಉಡುಪಿ ತಾಲೂಕದ ಶಂಕರನಾರಾಯಣ ಹಿಡಿದು ಬರ್ತೀನಿ ಬೈಂದೂರು ಹಿಡಿದು ಬರ್ತೀನಿ ಅಂಪಾರ ಹಿಡಿದು ಬರ್ತೀನಿ ತೆಕ್ಕಟ್ಟೆ ಈತ ಗ್ರಾಮ ಸಮಿತಿಲಿಗೆ ಮತ್ತೆ ಹೋಗಿರೋದು ಬಹುಶಃ ಎಂಗಳು ರಾಜಕಾರಣಿ ಲೆಕ್ಕನೆ ಆದ ಹೋಗಿ ಅನ್ನೋದಾನ ಬಂಟರ ಸಂಘದ ಬಂಟರ ಸಂಘದ ಆಟಿಡೊಂದು ದಿನತ್ತ ಈ ಕಾರ್ಯಕ್ರಮ ಮಾಡಿ ಈಗ ಪನೀರ್ ಒಪ್ಪಿದ್ದು ಅದ ಬಣ್ಣಗ ತಲಪಾಡಿ ಪಂಪನಂಚಿನ ಗ್ರಾಮ ಯಾನುಪುನು ಕೇರಳ ರಾಜ್ಯದ ಕಾಸರಗೋಡು ಜಿಲ್ಲೆದ ಮಂಜೇಶ್ವರಿ 25 ವರ್ಷ ಮಾತೃ ಸಂಘದ ಕಾರ್ಯಕಾರಿ ಸಮಿತಿ ಸದಸ್ಯರಾದ ಕೆಲಸ ಮಾಡ್ತಿದ್ದು ಅಲ್ಪ ಇತ್ತಿನ ಅಧ್ಯಕ್ಷರಲ್ಲಿದ್ದು ಪಾಪದಕಲೆ ಕಂತು ಕೊರಪುನಂಚಿನ ಕೆಲಸ ಮಾತ್ರ ಮಂತಿದೆ ರಾಮಾಯಣದ ಅಳಿಲ ಸೇವೆಯನ್ನು ಪಂಪಿನಂಚಿನ ಒಂದು ಕೆಲಸ ಮಾತ್ರ ಮಂತಿದೆ ಒಂದು ಕಿನ್ನೆ ಕೆಲಸವನ್ನು ಪಂಡಿದ್ದಾನೆ ಎನ್ನುವುದು പക്ഷെ ಇತ್ತನಿಗಳು ತೀರ್ಪೋಯಿನಾಗಲಿಗೆ ಒಂದು ಮೌನ ಪ್ರಾರ್ಥನೆ ಮಂತಾರೆ ಬಾರಿ ಖಂಡಿತವಾಯಿನ ಮಾತಾ ಸಂಘಗಳು ಬಂದ್ಪಡೇನು ಆ ಸಂಘಡ್ಲ ಈ ಒಂಜಿ ಪದ್ಧತಿ ಇಜ್ಜಿ ದಾಯಗಂದು ಗೊತ್ತಾಗ್ತದೆ ಇದು ಭಾರಿ ಮಲ್ಲ ಕೆಲಸ ನಮ್ಮ ಊರ್ದ ಎಡ್ಡೆ ಬಂಟದೆ ಪಾಪದೆ ಎರಡು ಮಲ್ಲ ಎರಡು ಏರಿಯ ಸಂತೋಷನಾಗಿ ನೆನಪು ಮುರಣಿ ಎಂಗಳ ಮಾತೃ ಸಂಘದ ಕಾರ್ಯಕಾರಿ ಸಮಿತಿ ಸಭೆಟ್ಟು DK ಚೌಟ್ರನ ಬಗ್ಗೆ ಏರಿಯಾದವರ ರಾತ್ರಿ ತೀರ್ಪೋಯಿನಿ ಮಾತ ಸೀತಾರಾಮ್ ಶೆಟ್ಟರ್ನ ಬಗ್ಗೆ ಶ್ರದ್ಧಾಂಜಲಿ ಸಭೆ ಮೌನ ಪ್ರಾರ್ಥನೆ ಯಾನ ಅಧ್ಯಕ್ಷರ ಶ್ರದ್ಧಾಂಜಲಿ ಸಭೆ ಆಯ್ಪೆಟ್ಟಿಗೆ ಅಧ್ಯಕ್ಷರೇ ಈ ಸಭೆಟ್ಟು ನಮ್ಮ ಬಂಟ ಸಮುದಾಯದ ಬಂಟ ನಾಡವ ಮಾತೃ ಸಂಘದ ಅಜೀವ ಸದಸ್ಯರು ತೀರ್ಪೋದಿತ್ತೇರನ್ನ ಅಕ್ಕಳೆಲ್ಲ ಸೇರಿಸೋಡು ಅಕ್ಕಳೆಲ್ಲ ಸದ್ಗತಿ ಆವಡು ಅಂದ್ಕೊಂಡಾಗ ಸಭೆಟ್ಟು ಎಂಗಳ ಭಾರಿ ಪರ ಸಂಜಯಿಸಿಟ್ಟಿರಲಿಲ್ಲ ಯಾರೆಲ್ಲ ಕಾರ್ಯಕಾರಿ ಸಮಿತಿ ಉಡುಪಿನಾಗೆ ಆದಿತ್ತು ಅಕ್ಕಳೆ ತೆರಿಪದು ಕೊರೋಡು ಬಹುಶಃ ನಿಗಲು ಮಂತ್ರಿನಂಚಿನ ಕೆಲಸ ಈ ಊರು ತೀರ್ಪೋಯಿನಾಗಲ ಸದ್ಯತೆಗೆ ಆತ್ಮ ಸಂತೋಷ ತಿಕ್ಕೂನು ಪನಪನಂಚಿನ ಆಶಾಭಾವನದೊಟ್ಟಿಗೆ ಮಾರಿ ಮಲ್ಲ ಕೆಲಸ ಮಂತದಿನ ಉಲ್ಲಾಳ ವಲಯ ಅಧ್ಯಕ್ಷರನ್ನೇ ಊರು ತಲಪಾಡಿದ ಮಸ್ತು ಜನ ನೆಕ್ ಕೆಲಸ ಮಂತಿತ್ತು ನಾಕು ಉಳ್ಳಾಲ ವಲಯದಕ್ಕೆ ಎನ್ನ ಫಲ ಎಲ್ಲ ಬಹುಶಃ ಪ್ರಭಾಕರ್ ಅಡಪ್ಪರೆಲ್ಲ ಭಾರಿ ಕೆಲಸ ಮಂತಿನ ಎಲ್ಲ ನಿವೃತ್ತಿ ಆದ್ರು ಸರ್ಕಾರಿ ಉದ್ಯೋಗ ಹೊಡೆದು ಬೊಕ್ಕ ನಿಖಿಲ್ ಸೇರ್ಸವಲ್ಲೇ ದುಂಬಿತ್ತಿನ ಅಕ್ಲೇನು ಮಾತು ಒಟ್ಟು ಸೇರ್ಸ ಒಂದು ಅಕ್ಲೇನು ಪೋಲೆ ಆಯ ಬರ್ಚಿ ಮೇ ಬರ್ಚಿನ ಪನ್ಪನ ವಿಚಾರ ಸಂಗಡಿದ್ದೆವು ಸಾಂಘಿಕ ಜೀವನ ನಡೆಂಚೆ ಬರ್ಪುನವಾಗ ಮಾತಿರಲಬಹುದು ತಲಪಾಡಿ ಮೇಲೆ ಇಲ್ಲದ ಕಲ್ಲ ಬೋರ್ಡು ಆಯ್ತು ತೀರ್ಥ ಇಲ್ಲದ ಕಲ್ಲ ಬೋರ್ಡು ಮಾತಿರಲಬಹುದು ಬಂಟೇನು ಪನ್ಪುನಾಯೆ ಆ ಇಂಚಿನೇ ಮನೆತನಡು ಪುಟ್ಟೋಡು ಬಂದು ಅರ್ಜಿ ಅಪ್ಲಿಕೇಶನ್ ಪಾಡ್ದು ಪುಟ್ಟದಿನ ನಮ್ಮಿಟ್ಟು ಅನೇಕ ಭಾರತ ದೇಶದ ವೈವಿಧ್ಯವಾದ ಈ ಜೀವನಡು ನಮ್ಮಿಟ್ಟು ಬೇತೆ ಬೇತೆ ಥರದ ಮನುಷ್ಯರು ಇಲ್ಲ
ಬೇತೆ ಬೇತೆ ಥರದ ಮನುಷ್ಯರಲ್ಲಿ ಎನ್ನಡ ಇವರಿಗೆ ಏತ್ತು ಆಯ್ತ ಉದಾಹರಣೆಯನ್ನು ಕೊರಿಯರಲ್ಲಿ ಅವು ಎನ್ನ ಊರ್ದ ಒಂಜಿ ಹುಡುಗಿ ಸ್ವಲ್ಪ %% PUC SSLC ಎತ್ತಿತ್ತು ಕನ್ನಡ ಮಾಧ್ಯಮ ಶಾಲೆಡು ನಮ್ಮೆ ಪಕ್ಕ ಕಮ್ಯುನಿಸ್ಟ್ ಅವಡು BJP ಅವಡು ಕಾಂಗ್ರೆಸ್ ಅವಡು ಜನ ಅವಡು ಎಂಕ್ಲಿಗೆ ನೋಲೆಜ್ಜಿ ನಮ್ಮ ಉದ್ದೇಶ ಎಂಚಿನ ಅದೇ ಪ್ರತಿಭಾವಂತ ವಿದ್ಯಾರ್ಥಿ ಆ ವಿದ್ಯಾರ್ಥಿನಿಗೆ ನಮ್ಮ ಗುರುತಿಸೋಬೇಕಂತ ನೆಲೆಟ್ಟು ಎಂಗ್ಲ ಫೆಡರೇಷನ್ 10,000 ನಗದು ಪುರಸ್ಕಾರ ಕೊರ್ಪನಂಚಿನ ಒಂದು ವ್ಯವಸ್ಥೆ ಇತ್ತು ಯಾನೇ ಹೋದು ఆయన ಅರ್ಜಿಗೆ ತಂದು ಬತ್ತ ಕೋಡದಾನಿಗೆ ಆ ದಿನ ಕೊರ್ನಾಗ ಎಂಗ್ಲ ಆಡಳಿತಾಧಿಕಾರಿ ಸಚ್ಚಿದಾನಂದ ಹೆಗ್ಡೆ ಅವರಿಗೆ ಫೋನ್ ಮಂತುಕೊಂಡೇರು ಹರೀಶ್ ಶೆಟ್ರೆ ಇಂಚಿನ ಸಂಗತಿ ಈ ಮಗಕ್ಕೆ ಪ್ರತಿಭಾ ಪುರಸ್ಕಾರ ಏರು ಅರ್ಜಿ ಕೊಡ್ತೀನಿ ಅವು ಅಡಪಿರ ಅರ್ಜಿ ಕೊಡ್ತಾರೆ ಅಮ್ಮಗೆ ಗೊತ್ತು ಮಗ ಕೊಡ್ತೀನಿ 10:30 ಗಂಟೆಗೆ ನಿಖಿಲ್ ಬಲೆ 10:30 ಗಂಟೆಗೆ ಬತ್ತಿಡಿನ ನಾನು ಅವು ದಾಲ ಅವನು ಚಕ್ಕ ಪಿರಪು ನಿಖಿಲೆಂಚಿನೇ ಬಂಟ್ರ ಸಂಘ ನಿಖಿಲ ಹೆಚ್ಚಿ ನಾನು ಕಾಸು ಕೊಡೋದಿಲ್ಲ ಜನಕ್ಕೆ 6 ಗಂಟೆ ದಾಯ ಮಾರ ಅಂಚಿನಕ್ಲ ಅರ್ಜಿ ಕೊರಿಯರು ಅಂಚಿನಕ್ಲ ಅರ್ಜಿ ಕೊರಿಯರು ನಮ್ಮ ತಿರಸ್ಕಾರ ನಮ್ಮ ಪ್ರತಿಭೆನೂ ಪುರಸ್ಕಾರ ಮಾಡ್ಕೊಂಡು ಏನಾಯ್ತು ನನಗೆ ಪಂತ ತಲಪಾಡಿ ವಲಯ ನಿಕ್ಲಿ ಏರಾಣ್ಣ ಪ್ರತಿಭಾವಂತ ವಿದ್ಯಾರ್ಥಿ ಇತ್ತೇರ್ದಂಡ ಅಕಲ ಪ್ರತಿಭೆನೂ ನಮ್ಮ ಗುರುತಿಸಿನ ಅಕಲ ಶ್ರೀಮಂತನೇ ನಮ್ಮ ಗುರುತಿಸಿನತ್ತು ಅಕಲೆ 10,000 ಕೊರ್ಪುನಂಚಿನ ವ್ಯವಸ್ಥೆ ಇಲ್ಲಿ ಮಾತೃ ನೆಟ್ ಫೆಡರೇಷನ್ ಉಂಟು ಮಾತೃ ಸಂಘದ ಕಾರ್ಯಕಾರಿ ಸಮಿತಿ ಸದಸ್ಯ ಬಂದು ನಿಲೆಟ್ಟು ಯಾನ ತಲಪಾಡಿದ ಸೋಂಪಣ್ಣನ ಬರೋ ಸದಸ್ಯ ಮಂತಾಯಿನ ಯಾನೆ ಸದಸ್ಯರಾಲೆ ಇತ್ತೆ ನಿಖಲ ಊರುಡು ಏರಾಣ್ಲ ಜೆತ್ತು ನಾವು ಇತ್ತೇರ್ನಾಂಡ ಅಂಗವೈಕಲ್ಯವಾದ ಬೇಕಲ್ಲ ಆಶ್ರಯದ ಬದುಕುನಂಚಿನ ಕ್ಲಿಯರಾಣ್ಲ ಇತ್ತೇರ್ನಾಂಡ ಅಕ್ಲಿಗೆ ತಿಂಗಳಿಗೆ ₹500 ತಿಂಗಳಿಗೆ ನಾಶಾಸನ ಬರ್ಪುನಂಚಿನ ವ್ಯವಸ್ಥೆ ಮಾತ್ರ ಸಂಘ ಮಂತದ್ದು ನೀನು ಏರಾಣ್ಲ ಅಗತ್ಯ ಇತ್ತಿನ ನಿಖಲು ಪರಲಿ ಆಯ್ತು ಒಟ್ಟಿಗೆ ಮಂದ ಬುದ್ಧಿ ಬೊಕ್ಕ ಬುದ್ಧಿ ಮಂದದ ಜೋಕುಂಡು ನಾವು ಅಕ್ಲೆಲ್ಲ ನೆಟ್ಟು ಸೇರಿಸೋಡು ಬಣ್ಣ ಲಿಖಿತವಾದಿ ಅನ್ನು ಬರೆದು ಕೊರಡು ಅದನ್ನು ಸೇರಿಸದೇರು ಅವಳ ಪ್ರಯೋಜನಗೆ ಬರು ತಲಪಾಡಿದಂಚಿನ ಗ್ರಾಮಡು ಅವು ಉಪಯೋಗ ಬರಡು ಅಂಚನೆ ಬಹುಶಃ ತಲಪಾಡಿಗೆ ಅನ್ನ ಫೆಡರೇಷನ್ ಆಫ್ ವರ್ಲ್ಡ್ ಬಂಡ್ಸ್ ಅಸೋಸಿಯೇಷನ್ದ ಹಿಂಗೆ ಬರ್ಪುನಡು ದುಂಬಿತ್ತಿನ ಅಧ್ಯಕ್ಷ ಬೊಕ್ಕ ಈಗಲ ಕಾರ್ಯದರ್ಶಿ ಆದಿತ್ತಿನ ವಿಜಯಪ್ರಸಾದ್ ಆಳ್ವೇರು ಉಳ್ಳಾಲ ವಲಯ ಹಿಡಿದು ಭಾರಿ ಮಲ್ಲ ಹುದ್ದೆನ ಅಲಂಕಾರ ಮಂತಿನಾರು 6 ಎಡ್ಡೆ ಬೇಲೆ ಮಂತಿನಾದ್ರೆ ನಮ್ಮ ಊರುದ ಒಂಜಿ ಬಾಲೆನೆ ನೀ ದತ್ತು ಸ್ವೀಕಾರ ಫೆಡರೇಷನ್ ಮಂತದು ಆಲೆ ಸ್ವಲ್ಪ ನಿಮಗೆ ಮಾತೆಲ್ಲ ಗೊತ್ತು ಪ್ಯಾನ್ ಪುದರ್ ಬಂದು ಸ್ವಲ್ಪ %% ನಮ್ಮ SSLC ಮಾರ್ಗದತ್ತಲ್ಲಿ ಅಲ್ಲ ಸಂಪೂರ್ಣ PUC ಶಿಕ್ಷಣವನ್ನು ಅಲ್ಲ ಇಲ್ಲದ ಬರಟಿನ ಶಾರದಾ ವಿದ್ಯಾಲಯ ಅಲ್ಲ ಸಂಪೂರ್ಣ ಅಲ್ಲಿ ಓಡಮುಟ್ಟ ಕಲ್ಪೋಡ್ಲ ಇನ್ನು ಅಧ್ಯಕ್ಷರು ಎಂಗ್ಲ ಐಕಳ ಹರೀಶ್ ಶೆಟ್ರು ಬಾರಿ ಪ್ರಾಮಾಣಿಕತೆ ಬಂತಾರೆ ಎತ್ತು ಮುಟ್ಟ ಕಲ್ಪೋಣ ನೋ ಡೊನೇಷನ್ ಕೊಡ್ತೀಯ ನಿನ್ನ ಪ್ರಾಮಾಣಿಕತೆ ಕಲ್ಪೋದ ಖಂಡಿತ ನಿಕ್ಲಿಗೆ ಸಹಾಯ ಮಾಡ್ಕೋಣ ತಲಪಾಡಿಗಂತೂ ಯಾನು ಬರ್ಪುನೇರು ತುಂಬ ಮಸ್ತ್ ವಿದ್ಯಾರ್ಥಿ ಯಾನು ಬತ್ತಿನ ಯಾನು ಚಾರ್ಜ್ ದಪ್ಪನ ದಿನತಾನೆ ಚಿತ್ರಕ್ಕನ ಹೆಂಗೆ ಪರಿಚಯ ಇದ್ದಾನೆ ಒಂದು ಫೋನ್ ಮಾಡ್ತಾರೆ ಒಂದು ಮದುವೆ ಸತೀಶಣ್ಣ ಇಂಚ ಅವಳು ಇರ್ದಾಲ ಮಂಡೆ ವೆಚ್ಚ ಅನ್ಕೊಡ್ದು 7 ತಾರೀಕು ಮದುವೆ 5 ತಾರೀಕು ಆಯ್ತು ಉಲಾಯ್ ತಿಕ್ಕಿಂದ ಇದ್ದಾನೆ ಈರ ಅಪ್ಲಿಕೇಶನ್ ಕಂತದ್ದು ಆಫೀಸಲ್ಲಿ ಕೊರಲಿ ಯಾನೇ ಬತ್ತು ಸೈನ್ ಪಾಡ್ದೆ ಯಾನು ಕಾರ್ಯದರ್ಶಿ ಇಲ್ಲ ಪಂಡಿಗೆ ಹರಿಶಣ್ಣಗೆ ಪಂಡಿಗೆ ಮದುವೆದ ದಿನ ದುಮ್ಮಿನಾನಿ 25,000 ಆ 25,000 ಇತ್ತು 20,000 ಆಗ್ತದೆ ನಿಖಲ ಊರು ದನ ಮದುವೆದ ಸೀಸನ್ ಬಂದಾಗ ಏರಲ್ಲ ಪಾಪದಕ್ಲ ಏರ್ಲ ಮಲ್ಲಾಕಲ್ಲ ಅವಳು ತಲೆ ತೊಂದರೆ ಸ್ವಾಭಿಮಾನ ಬಿಡುದು ಬರ್ಪೇರದಂಡ ಖಂಡಿತ ಅಕ್ಲೇನು ಬೆತ್ತೊನಗ ಅಕ್ಲೇ ಸಹಾಯ ಮನ್ಪುಗ ಕಷ್ಟಡಿತ್ತಿನಾಗಲಿ ಇದ್ದವರಿಂದ ಇದು ಇಲ್ಲದವರಿಗೆ ಕೊಡುವಂತಹ ಒಂದು ಪದ್ಧತಿ ಇದು ಬಂತಾರೆ ಹರಿಶಣ್ಣ ತುಲೆ ನಮ್ಮ ಬೋಧಕೆಯಿಂದ ₹10 ಕೊರ್ಪಿದ್ದಾರೆ ಐಕಳ ಹರಿಶೇಟ್ರನ ಧೀಮಂತ ವ್ಯಕ್ತಿತ್ವ ಬಂದ 25 ಲಕ್ಷ ರೂಪಾಯಿದ ಆದಿ ಜನನಾದ್ರೆ ಕಾಸು ತಂದು ಬೈದರು 25 ಲಕ್ಷದ ಎತ್ತುಮಲ್ಲ ಕೊಡುಗೆ ಇತ್ತೆ ಮುರಾಣಿ ಮುಟ್ಟೆ ಎಂಗ್ಲಿ ನಮ್ಮ ಕೊರೋನಾ ಫೆಡರೇಷನ್ ಹಿಡಿದು ₹2.5 ಕೋಟಿ ನಮ್ಮ ಪಾಪದಾಕ್ಲಿಗೆ ವಿತರಣೆ ಮಂತದಾಗ್ತದೆ ಪ್ರತಿ ವರ್ಷ ಜಿತೇಂದ್ರಣ್ಣ ಮುಕಲೆಗೆ ತಲಪಾಡಿ ವಲಯಗೆ ಎನ್ನ ಅವಧಿ ನಾನು 2 ವರ್ಷ ಉಂಟು ವಿದ್ಯಾರ್ಥಿ ವೇತನ ಕೊರ್ಕರದಂಡ ಅಕಲ್ನ ವಿದ್ಯಾರ್ಥಿ ವೇತನದ ಕಾಸನೇ ಅವು ಪ್ರತಿ ವರ್ಷಕ್ಕೆ ಹೆಂಗೆ ಬದಲಾವಣೆ ವಿದ್ಯಾರ್ಥಿ ವೇತನ ಮಾತೃ ಸಂಘ ಇಂಚ ಕೊರೊಂದಿತ್ತನ ಅದೇ ರೀತಿ ವರ್ಲ್ಡ್ ಬಂಡ್ ಫೆಡರೇಷನ್ ಎಂಕ್ಲೆ ಮಾತಾ ಊರದ ಜೋಕ್ಲೆಗಳ ಕಲ್ಪನಾಕ್ಲಿಗೆ ಎನ್ಮನೆ ಕ್ಲಾಸ್ ಇರೋದು ಮಿತ್ತಿಗೆ ಡಿಗ್ರಿ ಮುಟ್ಟಾಗ ಎಂಕ್ಲೆ ನೇರವಾದ ಕೊರ್ಪನಂಚಿನ ಯೋಜನೆ ಮಂತದ ದಯವಿಟ್ಟು ನಿಖಿಲ್ ಏರಲ್ಲ ಆ ಸಂದರ್ಭದ ಎನ್ನ ಸಂಪರ್ಕದ ಬರ್ತಾರನ್ನ ನಿಖಿಲ್ ಖಂಡಿತವಾದ ಹೆಚ್ಚಿನ ಪಾಲು ನಮ್ಮ ತಲಪಾಡಿ ವಲಯ ಕೊರ್ಪುನಂಚಿನ ಕೆಲಸ ನಾನು ಖಂಡಿತ ಮನ್ಪು ಕಂಡೊಂದು ನನರ ನಿಖಿಲ್ ಮಾತಾಡಲ್ಲ ಕೈ ಮುಗಿಯೊಂದು ಒಂದು ವಿಜ್ಞಾಪನೆ ಪರತರೇನು ಮರಪಡೆ ದುಮ್ಮು ಕೆಲಸ ಮಂತಿನಗ್ಲೇನು ಮರಪೊಡ್ಸಿ ಒಂದು ಸಂಘ ಪ್ರತಿ ಒಂಜಿ ಕಾರ್ಯಲ ಅಕ್ಕಲ್ ಮಂತಿನ ಎಡ್ಡೆ ಒಂಜಿ ದೀಪ ಕೊತ್ತಣ ಮಾತ್ರ 100 ದೀಪ ಕೊತ್ತ ಯಾರಾಪಣಿಗ ನಮ್ಮ ಸುಷ್ಮಾ ಸ್ವರಾಜ್ ದಿವಂಗತ ವಿದೇಶಾಂಗ ಕಾರ್ಯ ಮಂತ್ರಿಗೆ ಭೂತಾನ್ದ ದೊರೆ 1,000 ದೀಪ ಬತ್ತ ಯಾರಿಗೆ ಅಂಡ್ ಒಂಜಿ ದೀಪ ಬತ್ತ ಹೊಡತ್ತೆ ಆ ದೀಪದ ಬತ್ತಿ ಅವು ನಮ್ಮ ತಲಪಾಡಿದ ಮಣ್ಣಡಿತ್ತಿನ ಅಕ್ಲೇನು ಮರಪೆರದಲ್ಲಿ ಅಕ್ಲಿಗೆ ಮಾತ್ರ ಅವಕಾಶ ಕೊರಲಿ ನಮಾತು ಒಟ್ಟಿಗೆ ಎತ್ತಿದ ಉಪ್ಪುಗ
ಸಮಾಜದ ದೀನ ದಲಿತರಿಗೆ ನಮ್ಮ ಸಮುದಾಯದಾಗಲೇ ಸಹಾಯ ಮಲ್ಪುರಂಚಿನ ಮಲ್ಲ ಸಂಕಲ್ಪನಿಗೆ ಮನ್ಪುರೇಟ್ ಎನ್ನಲ ಪಾಲು ಉಂಡು ಒಂದು ಪನ್ಪುರಂಚಿನೆಗೆ ಈ ಅವಕಾಶ ನಿಖಿಲ್ ಕೊರ್ನಿಗೆ ಬತ್ತಿನಿಗಂತ ತಡ ಅಂಡಲ ಇಡೇ ಬರೋಡೊಂದು ಬಂಡಿಗೆ ಬಣ್ಣ ಮಾರ್ಗದ ಭಯಂಕರ ಹಾಳಾಗ್ತದೆ ಆಂಡಲ ಬತ್ತಿನ ಸಮಯಕ್ಕೆ ಎತ್ತಿದೆ ಅನ್ಕೊಂತ ನೆಲೆಟ್ಟು ನನರ ಅನಿಕಲಿಗೆ ಅತ್ಯಂತ ಅಭಿಮಾನಪೂರ್ವಕವಾಯಿನ ಕೃತಜ್ಞತೆಯನ್ನು ಅರ್ಪಣೆ ಮಂತೊಂದು ವಿರಮಿಸಲಿಲ್ಲ. ನಮಸ್ಕಾರ. బావడు వాసాయినంచిన శ్రీయుత గోపాలకృష్ణ మేలంట ఒక అనసూయ మేలంట దంపతులిన సుపుత్రి ప్రతిభాన్విత విద్యార్థి అయిన భాగ్యశ్రీ ప్యూసిడ్ ಗರಿಷ್ಠ ಅಂಕ 93.5% ಫಲಿತಾಂಶ ಪಡೆದಳು. ಪಿಯುಸಿ ಶಿಕ್ಷಣ NSAM ನಿಟ್ಟೆ ಕಾಲೇಜಡು ಮಲ್ತದು ಇತ್ತೆ SCM ಕಾಲೇಜಡು ಪದವಿ ಮಲ್ತೊಂದು ಒಲ್ಲಲು. ಮುಂದುವೇ ರೀತಿ SSLC ಪರೀಕ್ಷೆಡು ಗರಿಷ್ಠ ಅಂಕನ ಪಡೆದು ಈ ಚಾವಡಿಡು ಸನ್ಮಾನ ಸ್ವೀಕಾರ ಮಲ್ತಿನ ಭಾಗ್ಯ ನನ್ನ ದುಂಬುಗುಲ ಇಂಚೆನೆ ಅಲ್ಲ ಜೀವನ ಉಜ್ವಲ ಆವಡೊಂದು ತೊನೊಂದುಲ್ಲೆ. ಅಂಚನೆ ಪಲಪಾಡಿ ಗ್ರಾಮದ ನಾರ್ಲ ನಿವಾಸಿ అయిన ರವಿಶೆಟ್ಟಿ ಬೊಕ್ಕ ಗೀತಾ ಶೆಟ್ಟಿ ದಂಪತಿಲಿನ ಸುಪುತ್ರಿ అయిన ಪೂಜಾ ಪ್ರತಿಭಾನ್ವಿತ ವಿದ್ಯಾರ್ಥಿನಿ ಪಿಯುಸಿ ವಿಜ್ಞಾನ ವಿಭಾಗಡು 20% ಫಲಿತಾಂಶ ಪಡೆದು ಪಿಯುಸಿ ಶಿಕ್ಷಣನು NSAM ನಿಟ್ಟೆ ಕಾಲೇಜಡು ಮಲ್ತದು ಇತ್ತೆ ಸೇಂಟ್ ಜೋಸೆಫ್ ಇಂಜಿನಿಯರಿಂಗ್ ಕಾಲೇಜಡು ಇಂಜಿನಿಯರಿಂಗ್ ಮಲ್ತೊಂದು ಒಲ್ಲಲು. ಮುಂದುವೇ ರೀತಿ SSLCಡು ಗರಿಷ್ಠ ಅಂಕ 97.44% ಫಲಿತಾಂಶ ಪಡೆದು ಈ ಚಾವಡಿಡು ಸನ್ಮಾನ ಪಡೆಯಿನ ಪೂಜಾ ನನ್ನ ದುಂಬುಗುಲ ಇಂಚೆನೆ ಅಲ್ಲ ಜೀವನ ಉಜ್ವಲ ಆವಡೊಂದು ಪನೊಂದುಲ್ಲೆ. ಪ್ರತಿಭಾ ಗೌರವ ಅಭಿನಂದನದ ಪತ್ರವನ್ನು ಓದೋರು ನಮ್ಮ ಬಂಟರ ಸಂಘ ತಲಪಾಡಿ ಗ್ರಾಮ ಸಮಿತಿಯ ಉಪಾಧ್ಯಕ್ಷರಾದ ಹರಿನಾಕ್ಷ ಅಕ್ಕಂತ ಆಶಾ ಪಿ ಶೆಟ್ಟಿ ಮತ್ತು ಪದ್ಮನಾಭ ಶೆಟ್ಟಿ ದಂಪತಿಗಳಿಗೆ ಏಕೈಕ ಪುತ್ರನಾಗಿ ಮಂಗಳೂರು ತಾಲೂಕಿನ ತಲಪಾಡಿಯಲ್ಲಿ ಜನಿಸಿದರು. ಇವರು ತಮ್ಮ ಪ್ರಾಥಮಿಕ ಶಿಕ್ಷಣವನ್ನು ದೂರದ ಊರಾದ ಮುಂಬಯಿಯ ಡೋಂಬೇಲಿ ಪ್ರದೇಶದ ಸಿಸ್ಟರ್ ನಿವೇದಿತಾ ಅಯ್ಯರ್ ಪ್ರೈಮರಿ ಸ್ಕೂಲಿನಲ್ಲಿ ಮುಗಿಸಿದರು. ಪ್ರೌಢ ಶಿಕ್ಷಣವನ್ನು ಮಂಗಳೂರು ತಾಲೂಕಿನ ತಲಪಾಡಿ ಗ್ರಾಮದ ಶಾರದಾ ವಿದ್ಯಾನಿಕೇತನದಲ್ಲಿ ಪೂರೈಸಿರುತ್ತಾರೆ. ಸದ್ರಿ ಪ್ರಥಮ ವರ್ಷದ ಪದವಿ ಪೂರ್ವ ಶಿಕ್ಷಣವನ್ನು ಅದೇ ಶಿಕ್ಷಣ ಸಂಸ್ಥೆಯಲ್ಲಿ ಮುಂದುವರಿಸುತ್ತಿದ್ದಾರೆ. ಸೃಜನ್ ಬಿ ಶೆಟ್ಟಿಯವರು ತನ್ನ ಬಾಲ್ಯದಲ್ಲಿಯೇ ಯೋಗಾಭ್ಯಾಸಕ್ಕೆ ಹೆಚ್ಚು ಆಕರ್ಷಿತನಾಗಿದ್ದು ತನ್ನ 8ನೇ ವಯಸ್ಸಿನಲ್ಲಿಯೇ ಯೋಗಾಭ್ಯಾಸವನ್ನು ಪ್ರಾರಂಭಿಸಿದ್ದು ತನ್ನ ಪ್ರಾಥಮಿಕ ಶಿಕ್ಷಣವನ್ನು ಪ್ರಾರಂಭಿಸುವ ಹೊಸ್ತಿಲಿನಲ್ಲಿ ಯೋಗ ಗುರು ಪ್ರವೀಣ್ ಭಾಟ್ಕರ್ನವರ ಗರಡಿಯಲ್ಲಿ ಪಳಗಿದ್ದು ಅನೇಕ ಯೋಗ ಕಾರ್ಯಕ್ರಮಗಳನ್ನು ನೀಡಿ ಎಲ್ಲರ ಮೆಚ್ಚುಗೆಗೆ ಪಾತ್ರರಾಗಿರುತ್ತಾರೆ. ಇವರು ರಾಜ್ಯ ಮಟ್ಟದ ಯೋಗಾಸನ ಸ್ಪರ್ಧೆಯಲ್ಲಿ ತಮ್ಮ ರಾಜ್ಯವನ್ನು ಪ್ರತಿನಿಧಿಸಿ ಬೆಳ್ಳಿ ಪದಕವನ್ನು ಪಡೆದಿರುತ್ತಾರೆ. ಇವರು ರಾಷ್ಟ್ರ ಮಟ್ಟದಲ್ಲಿ ಯೋಗ ಸಾಧನೆ ಮಾಡಬೇಕೆಂಬುವ ಛಲದಿಂದ ನಿರಂತರವಾಗಿ ಯೋಗಾಭ್ಯಾಸವನ್ನು ಮಾಡುತ್ತಿದ್ದಾರೆ. ಇವರು ದೈಹಿಕ ಶಿಕ್ಷಕ ವಿನೋದ್ ಅವರ ಹತ್ತಿರ ಹೆಚ್ಚಿನ ಯೋಗಾಭ್ಯಾಸ ತರಬೇತಿಯನ್ನು ಪಡೆಯುತ್ತಿದ್ದಾರೆ. ಯೋಗ ಅಲ್ಲದೆ ಇವರು ಉತ್ತಮ ಕಬಡ್ಡಿ ಆಟಗಾರರಾಗಿದ್ದು ಕಬಡ್ಡಿಯಲ್ಲಿ ರಾಜ್ಯ ಮಟ್ಟದಲ್ಲಿ ಸ್ಪರ್ಧಿಸಿದ್ದಾರೆ. ಅಲ್ಲದೆ ಇವರು ಯಕ್ಷಗಾನ ಕಲಾವಿದನು ಕೂಡ ಆಗಿರುತ್ತಾರೆ. ಹಲವು ಪಾತ್ರಗಳಲ್ಲಿ ವೇಷಧಾರಣೆ ಮಾಡಿದ್ದಾರೆ. ಕೃಷ್ಣ, ಚಂಡಮುಂಡ, ನರಕಾಸುರ, ಪಂಚಜನ್ಯ. ಇವರು ಕಲಿಕೆಯಲ್ಲಿ ಮುಂದಿದ್ದು ಬಂಟರ ಸಂಘ ತಲಪಾಡಿ ಗ್ರಾಮ ಸಮಿತಿಯಲ್ಲಿ ಪ್ರತಿಭಾ ಪುರಸ್ಕಾರವನ್ನು ಪಡೆದಿರುತ್ತಾರೆ. ಇವರ ಈ ಎಲ್ಲ ಸಾಧನೆಗೆ ಹೆತ್ತವರ ಬೆಂಬಲವಿದೆ. ಇವರು ತನ್ನ ತಂದೆ ತಾಯಿಯೊಂದಿಗೆ ಸುಖಮಯ ಜೀವನವನ್ನು ಸಾಗಿಸುತ್ತಿದ್ದು ಇವರು ಇನ್ನು ಉತ್ತಮ ಯೋಗಪಟುವಾಗಿ ಹೆಸರು ಮಾಡಲಿ. ಇವರ ಜೀವನವು ಇನ್ನಷ್ಟು ಉಜ್ವಲವಾಗಿ ಪ್ರಶಸ್ತಿ ಪುರಸ್ಕಾರಗಳು ಇವರನ್ನು ಅರಸುತ್ತಾ ಬಂದು ಇವರ ಮಡಿಗೇರಲಿ ಎಂದು ಹಾರೈಸುತ್ತೇವೆ.
ಬೆಂಗಳೂರಿನೊಟ್ಟಿಗೆ ಇವತ್ತಿನ ತಲಪಾಡಿ ಸಂಘದ ಗುರುಕುಲನ ಶ್ರೀ ಸುಧಾಕರ ಅಡ್ಡಂತಾಯ ಮಕ್ಕಳೊಟ್ಟಿಗೆ ಸನ್ಮಾನ ಮಂತ್ರಿ ಮುಖ್ಯಮಂತ್ರಿ ಶಾಲೆ ಪಾಡ್ದು ಭೂಮಾಲಿ ಪಾಡ್ದು ಫಲಪುಷ್ಪದೊಟ್ಟಿಗೆ ಸ್ಮಾರಕವನ್ನು ಕೊರತು ಗೌರವ ಅದನ್ನು ಮಾತಾಡಿಕೊಂಡು ಈಗ ಮುಖ್ಯಮಂತ್ರಿ గౌరవ అభినందనకు అర్హులైన సుశాంత్ శెట్టి బాబా ఒక నానాటిగా మంత్రులు వర్ణించిన అతిథులకు కూడా సోములు ಬಂಟರ ಸಂಘ ಉನ್ನಾಳ ವಲಯ ಬಂಟರ ಸಂಘ ತಲಪಾಡಿ ಗ್ರಾಮ ಸಮಿತಿ ಮಂಗಳೂರು ಡಾಕ್ಟರ್ ದಿವ್ಯಾ ಎಸ್ ಶೆಟ್ಟಿ ಇವರಿಗೆ ಸಮರ್ಪಿಸುವ ಸನ್ಮಾನ ಪತ್ರ. ಡಾಕ್ಟರ್ ದಿವ್ಯಾ ಎಸ್ ಶೆಟ್ಟಿ ಇವರು ತಾರೀಕು 28/2/1980 ಸುಮತಿ ಶೆಟ್ಟಿ ಮತ್ತು ಭುಜಂಗ ಶೆಟ್ಟಿ ದಂಪತಿಗಳ ಪ್ರಥಮ ಪುತ್ರಿಯಾಗಿ ಮಂಗಳೂರಿನ ಪಾಂಡೇಶ್ವರದಲ್ಲಿ ಜನಿಸಿದರು. ಇವರು ತಮ್ಮ ಪ್ರಾಥಮಿಕ ಹಾಗೂ ಪ್ರೌಢ ಶಿಕ್ಷಣವನ್ನು ಮಂಗಳೂರಿನ ಸೇಂಟ್ ಆನ್ಸ್ ಸ್ಕೂಲ್ನಲ್ಲಿ ಪಡೆದು ಪದವಿ ಪೂರ್ವ ಶಿಕ್ಷಣವನ್ನು ಸೈಂಟ್ ಆಗ್ನೆಸ್ ಕಾಲೇಜಿನಲ್ಲಿ ಪಡೆದಿರುತ್ತಾರೆ. ಡಾಕ್ಟರ್ ಆಗಬೇಕೆಂಬ ಮಹದಾಸೆಯನ್ನು ಹೊಂದಿದ್ದ ಇವರು 1997 2002 ಇಸವಿಯಲ್ಲಿ ಆಳ್ವಾಸ್ ವಿದ್ಯಾಸಂಸ್ಥೆಯಲ್ಲಿ ಬ್ಯಾಚುಲರ್ ಆಫ್ ಆಯುರ್ವೇದಿಕ್ ಮೆಡಿಕಲ್ ಸೈನ್ಸ್ ಡಿಗ್ರಿಯನ್ನು ಪಡೆದರು. ನಂತರ ಅವರು ಮಂಗಳೂರಿನ ಪ್ರತಿಷ್ಠಿತ ಕೊಲೋಸ್ ಆಸ್ಪತ್ರೆಯಲ್ಲಿ ವೈದ್ಯಾಧಿಕಾರಿಯಾಗಿ ಸೇವೆ ಸಲ್ಲಿಸಿದ್ದಾರೆ. 2004 ಇಸವಿಯಲ್ಲಿ ಕ್ಯಾಪ್ಟನ್ ಮಾಧವ ಶೆಟ್ಟಿ ತಲಪಾಡಿ ಇವರ ಮಗನಾದ ಸೂರಜ್ ಶೆಟ್ಟಿ ಅವರನ್ನು ವಿವಾಹವಾದರು. ಸೂರಜ್ ಶೆಟ್ಟಿ ಅವರು ಹಿಂದೂಸ್ತಾನ್ ಯೂನಿಲಿವರ್ ಲಿಮಿಟೆಡ್ ಸಂಸ್ಥೆಯಲ್ಲಿ ಕಮರ್ಷಿಯಲ್ ಆಫೀಸರ್ ಆಗಿ ಸೇವೆ ಸಲ್ಲಿಸುತ್ತಿದ್ದಾರೆ. ದಿವ್ಯಾ ಶೆಟ್ಟಿ ಅವರು ವಿವಾಹದ ಬಳಿಕ ತುಕ್ಕೋಟಿನ ಸಹರಾ ಆಸ್ಪತ್ರೆಯಲ್ಲಿ ಸೇವೆ ಸಲ್ಲಿಸಿದ್ದಾರೆ. ಅಲ್ಲದೆ ಪ್ರಸ್ತುತ ಈಗ ಸುಮಾರು 15 ವರ್ಷಗಳಿಂದ ತಲಪಾಡಿ ಕೆಸಿ ರೋಡಿನ ಆಯುರ್ ಜನರಲ್ ಕ್ಲಿನಿಕ್ನಲ್ಲಿ ಸೇವೆಯನ್ನು ಸಲ್ಲಿಸಿದ್ದಾರೆ. ಅಲ್ಲದೆ ಇವರು ಹಲವು ವೈದ್ಯಕೀಯ ಸಂಸ್ಥೆಯಲ್ಲಿ ಸೇವೆ ಸಲ್ಲಿಸಿದ್ದಾರೆ. ಸೌಮ್ಯ ಸ್ವಭಾವದ ಡಾಕ್ಟರ್ ದಿವ್ಯಾ ಶೆಟ್ಟಿ ಅವರು ತನ್ನ ಪ್ರೀತಿಯ ಪತಿ ಸೂರಜ್ ಶೆಟ್ಟಿ ತಲಪಾಡಿ ಹಾಗೂ ತನ್ನ ಇಬ್ಬರು ಪುತ್ರಿಯರಾದ ನಯನಿಕ ಮತ್ತು ಮಹಿಕಳೊಂದಿಗೆ ಸುಖಮಯ ನೆಮ್ಮದಿಯ ಬದುಕನ್ನು ಸಾಗಿಸುತ್ತಿದ್ದಾರೆ. ಇವರಿಂದ ಸಮಾಜಕ್ಕೆ ಇನ್ನೂ ಉತ್ತಮ ಸೇವೆ ಸಿಗುವಂತಾಗಲಿ ಹಾಗೂ ಇವರ ಜೀವನವು ಇನ್ನಷ್ಟು ಉಜ್ವಲವಾಗಲಿ ಎಂದು ಹಾರೈಸುತ್ತೇವೆ. ಮನೋಜ್ ಶೆಟ್ಟಿ ಮಕ್ಯಾರೆ, ಪ್ರಧಾನ ಕಾರ್ಯದರ್ಶಿ, ಬಂಟರ ಸಂಘ ತಲಪಾಡಿ ಗ್ರಾಮ ಸಮಿತಿ, ಸುಧಾಕರ್ ಅಡ್ಡಂತಾಯ, ಗುತ್ತು ಹೊಸಮನೆ ತಲಪಾಡಿ, ಅಧ್ಯಕ್ಷರು ಬಂಟರ ಸಂಘ ತಲಪಾಡಿ ಗ್ರಾಮ ಸಮಿತಿ. ಉಪಾಧ್ಯಕ್ಷರಾದ ಚಿತ್ರಾಜಿ ಅಡ್ಡಂತಾಯ, ಶಾಲ ಪಾಡ್ದು, ಪೂತನಾಳ ಪಾಡ್ದು, ನಂತದ ಕಾಣಿಕ ಕೊಡ್ದು, ಫಲಪುಷ್ಪದೊಟ್ಟಿಗೆ ಪ್ರತಿಭಾ ಫಲಕನ ಗೌರವ ಅಭಿನಂದನದ ಸನ್ಮಾನ ಫಲಕನ ಕೊಡ್ದು ಮಾತಾಡಿಕೊಂಡು ಮುಖ್ಯಮಂತ್ರಿ ಪದ್ನಾರು ತಿಂಗಳು ಆಟಿ ತಿಂಗಳು ಪಂಡ ಅಷ್ಟದ ಒಂಜಿ ತಿಂಗಳು ಪಂಪೆರೆ ಆ ತಿಂಗಳು ಕಿರಿಕಿಟ್ಟದ ಬರ್ಪನ ಬರ್ಸ ಬೊಕ್ಕ ಈ ಬೆನ್ನೆ ಬೇಲೆ ಕೋಪುನ ಇಷ್ಟರಲ್ಲ ಒಪ್ಕೊಂಡು ಐತ ನಡುಟು ದುಂಬುದಾಕಲು ಪೂರ ಇತ್ತ ಕೈತಲೆ ತಿಕ್ಕುನ ಪೂರ ವಸ್ತುಲೇಡು ತೊಜಂಕ್ ರಚ್ಚ ಪೆಲಕಾಯಿ ಅಂಚ ಪೂರ ತಿನ್ನೊಂದಿತ್ತೇರೆ ಅವು ಪೂರ ತಿಂದಿಲ್ಲ ಹಾಕಲೆಡ್ಡೆ ಆರೋಗ್ಯನೇ ಕಾಪಾಡೊಂದಿತ್ತೇರೆ ಆಡ ಇತ್ತೆ ಮತ್ತು ನಮ್ಮ ಜೋಕುಲು ನಮ್ಮ ಪೂರರೆಗ್ಲ ಪಿದೈದ ತಿಂಡಿ ತಿನ್ನಸೆ ಇಷ್ಟ ಆಪುನು ಆಂಡ ಯಾನೆ ಎನ್ನು ಪಂಡ ಇಂಚಿನ ಪೂರ ಆಹಾರ ತಿಂದದು ನಮ್ಮ ಆರೋಗ್ಯ ಅಂತ ಅದು ಉಪ್ಪೊಳಿ ಇಂಚ ಅದು ಪೂರೆಲ್ಲ ಈ ಸಂಗಡ ಪೂರ ಮಲ್ಪುನ ಈ ಕಾರ್ಯಕ್ರಮದ ಎಡ್ಡೆ ಒಂಜಿ ಜ್ಞಾನ ತಿಕ್ಕೊಂಡು ಜೋಕ್ಲೆಗ್ಲ ಪೂರ ನೆಟ್ ಅತ್ತಂದೆ ಈ ಸಂಗಡ ಪೂರ ಈ ಪ್ರತಿಭಾವಂತ ಜೋಕ್ಲೆನ ಗೌರವಿಸ್ನ ಪೂರ ಎಡ್ಡೆ ಕೆಲಸ ಮಲ್ತೊಂದಿಲ್ಲೇರು ಐಕ್ ಪೂರ ದೇವೇರಕ್ಲೆಗ್ ಪೂರೆರೆಗ್ಲ ಅನುಗ್ರಹ ಕೊರಡು ಪಂದ್ಯಾನ ದೇವೇರಡ ನಟ್ಟೊಂದಿಲ್ಲ ಬೊಕ ಇಂಕಿ ಈ ಸಂಗಡ ಸನ್ಮಾನ ಮಂತಿನೇಕ್ ಪೂರೆರೆಗ್ಲ ಎನ್ನ ಸೊಲ್ಮೇಲು ಪನೊಂದು ಎನ್ನ ರೆಡ್ಡು ಪಾತೆರನ್ನು ಮುಗಿಸೊಂದಿಲ್ಲ. ಧನ್ಯವಾದ. ಬಂಟರ ಸಂಘದ ಬಂಟರನ ಬಗ್ಗೆ ಒಂಜಿ ಪಾತೆರೆ ಅನ್ ಪಾತೆರುಜಿ ಜಿತೇಂದ್ರನ್ನೇ ಭಾರಿ ಶೋಕರು ಬಂಡೇರು ಉಲ್ಲಾಲ ವಲಯದ ಬಗ್ಗೆ ಸತೀಶನ್ನೇ 5 ಶೋಕ ಪೊರ್ಲು ಬಂಡೆ ನಾನು ಪಿರೋರ ಬಂಟರ ಬಂದು ರಿಪೀಟ್ ಮಾಡ್ತಾರೆ ಅನ್ನೋ ಅವಶ್ಯಕತೆ ಇಚ್ಚಿ ಆಂಡ ವಿಶೇಷವಾದ ದುಃಖಾಪನೆ ಎಂಗೆ ದುಃಖಾಪನೆ ಎಂಗ್ಲು ಕೋಡೆಡ್ದು ಬುಕ್ಕ ನಿರಂತರವಾದ
ಒಂಜಿ ನೂದಿರ್ನೂದು ಇಲ್ಲಡೆ ಆ ಬೊಲ್ಲ ಬೈದಿನಂಚಿನ ನೂದಿರ್ನೂದು ಇಲ್ಲದ ಅಕ್ಲೆನ ಇಲ್ಲಡೆ ಪೋಣಗ ಅತ್ಯಂತ ಕಡು ಬಡವರ್ದ ಪತ್ತನ ಅತ್ಯಂತ ಕೋಟ್ಯಾಧಿಪತಿನ ಅಕ್ಲೆ ಇಲ್ಲ ಬಾಕ್ಲೆಗೆ ಪೋನಗಲ ಅಕ್ಲೆನ ವೇದನೆ ಅಕ್ಲೆನ ಬೇಜಾರ ಅಕ್ಲ ಮಂತನ ಸೊತ್ತು ಆ ನೀರಿಗೆ ಪೋಪನ ತೂನಗ ಏರೆಗ್ಲ ಬೇಜಾರ ಅವಳು ಒಂಜಿ ವಾರದಂಚು ನಿರಂತರವಾದ ಕರ್ನಾಟಕದ ಮಾತ್ರ ಪಾತ್ರ ದೇಶದ ಬೇತೆ ಬೇತೆ ರಾಜ್ಯಡ್ಲ ಈ ವರುಣನ ಕೋಪ ಏತು ಉಂಡು ಪಂಡನ ನಮ್ಮ ಕಣ್ಣಾರ ಟಿವಿ ತೂದಿಪ್ಪ ನಮ್ಮ ಕೋಡೆರ್ದ ಬಕ್ಕ ಮಗವೀರ ಪಟ್ಟಣದ ಬತ್ತಿನ ಉಚ್ಚಿಲದ ಬತ್ತಿನ ಆ ಉಲಿಯಾದಿಪ್ಪು ಬಂಡಿಕೊಟ್ಟಿಯಾದಿಪ್ಪು ಪಾವೂರು ಹರೇಕಲ ಸಜ್ಪನಡು ಸಜ್ಪಬಡು ಬಂಟ್ವಾಳದ ಕೆಲವು ಜಾಗೆ ಪುತ್ತೂರದ ಜಾಗೆ ಉಪ್ಪಿನಂಗಡಿ ಐನ ಕಣ್ಣಾರ ತೂನಗ ಮಾತ್ರ ನಂಗೆ ಚೂಡು ಒಂಜಿ 80 ವರ್ಷದ ಅಪ್ಪೆನ ಇಲ್ಲಡೆ ಪೋದ ಅಮ್ಮ ಈರಿ ಎಂಚ ಉಲ್ಲರೆಂದು ಕೆನ್ನಗ ಆ 80 ವರ್ಷದ ಅಪ್ಪೆ ಪಂಪೇರೆ ನಮಗ ಏತ ಜವನದಿಗಳು ಯಾನ ಇಂಚಿನ ಬೊಲ್ಲ ತೂತೆ ಜವನದಿಗಳು ಯಾನ 10-35 ವರ್ಷ ಪ್ರಾಯ ಇಪ್ಪುನಗ ಜವಂದಿ ಇಪ್ಪುನಗ ಎನ್ನ ಕಂಡನಿ ಇಲ್ಲಲ್ಲಿ ಇಪ್ಪುನಗ ಇಂಚಿನ ಬೊಲ್ಲನು ತೂತೆ 5 ವರ್ಷದ ಬೊಕ್ಕ ಬೊಲ್ಲ ಬತ್ತಿನಿ ಪಂಡ ಎನ್ನ ತುಳಸಿ ಕಟ್ಟೆದ ತುಳಸಿದ ದೈಲ ಮುರುಕು ನೀ ಪಣ್ಣನ ಒಂದು ದೇವೇರನ ಶಾಪ ಆದಿಪ್ಪಡು ಮಗ ದೇವೇರನ ಶಾಪ ಆದಿಪ್ಪಡು ಯಾನ ದೇವೇರಡ ಹಿರಿಯಕ್ಲೆಡ ಪ್ರಾರ್ಥನೆ ಮನ್ಪುಣ್ಯ ಆ ವರುಣಗ ಶಾಂತಿ ಅದಕ್ಕೆ ಶಾಂತತೆ ಬರಡೆ ನಮ್ಮ ದೈವ ದೇವರು ನಮ್ಮ ಗ್ರಾಮದ ದೇವರು ಹಿರಿಯಕಲು ಒಂಜಿ ಆಶೀರ್ವಾದ ಮನ್ಪಡು ಬೊಲ್ಲ ಕಮ್ಮಿ ಅವ್ರು ದಾದಂಡ ಬೊಲ್ಲ ಬತ್ತದ ಆ ಇಲ್ಲದೆ ಬತ್ತನ ಸಮಸ್ಯೆ ಆನಗ ಕಣ್ಣಾರೆ ತೂಂಡ ಮಾತ್ರ ಗೊತ್ತಾಪನು ಯಾನೈಕ ನಿಕ್ಲೆಡ ಮಾತಾಡಲ್ಲ ವಿನಂತಿ ಮನ್ಪುನಿ ದಾದಾ ಇನಿ ವೇದಿಕೆ ಬರ್ತದೆ ನಿಕ್ಲೆನ ಕಾರ್ಯಕ್ರಮ ಹನುಮಂತರು ಈ ವೇದಿಕೆದ ಕಾರ್ಯಕ್ರಮ ಬಾರಿಸೋದ ಆನ ಆ ಕಷ್ಟ ಹೊಡಿತು ನಕ್ಲಿಗೆ ಅತ್ಯಂತ ಬಡವೇರಾಯಿನ ನಕ್ಲಿಗೆ ಶ್ರೀಮಂತರಾಗ್ಲಿಗೆ ನೀ ಪರಿಸ್ಥಿತಿ ಅಂಚೆ ಅಕ್ಳಿಗೆ ಆ ನಮ್ಮ ಹಿರಿಯಕ್ಕಳು ಕೋಡಿಡ್ದೋಕ ಪಂತೀರು ನಮಗ ನಿಕ್ಲೆ ಹಿಡ್ದು ಎಂಚೆಂಚಿನ ಮನ್ಪರ ಸಾಧ್ಯತೆ ಉಂಡು ನಮ್ಮನೆ ತೊಕ್ಕೊಟ್ಟದ ಆಫೀಸ್ ಐಕೆ ಕೇಂದ್ರ ಮಂತ್ರದ ಕೋಡಿಡ್ಬೇಕ ಎಲ್ಲ ಕಾಂಡಿಡ್ಬೇಕ ನಮ್ಮದು ಎಂಚೆಂಚಿನ ಕೊರಿಯರ ಸಾಧ್ಯ ದುಡ್ಡು ಸ್ವೀಕಾರ ಮನ್ಪುಜ ಕೊರಿಯರ ಮುಂಡುಡ್ದು ಪತ್ತನ ಅಂಗಿಡ್ದು ಪತ್ತನ ಸೀರೆ ಹಿಡ್ದು ಪತ್ತನ ಜೋಕ್ಲೆಗೆ ಪಾಡ್ನಂಜಿನ ಡ್ರೆಸ್ ಹಿಡ್ದು ಪತ್ತನ ಬಿಸ್ಕಿಟ್ ಆದಿಪ್ಪು ರೊಟ್ಟಿ ಆದಿಪ್ಪು ಬೆತೆ ಎಂಚೆಂಚಿನ ಕೊರಿಯರ ಸಾಧ್ಯತೆ ಉಂಡು ಕನ್ನಡದ ಭಾರಿ ಮಲ್ಲಕ್ಕೆ ಒಂತಂತಲ್ಲ ಅದು ಬಂಟರ ಸಂಘದಗಳು ಒಂತೆ ಮಂತದೆ ಬೆತ್ತ ಸಂಘ ಸಂಸ್ಥೆ ಇನ್ನು ಕಾಂಡ ಇರ್ಬೇಕ 25 ತಿಂಗಳಿಗೆ ಪೋಯ ಸಂಘ ಸಂಸ್ಥೆ ಇನ್ನು ಕಾಂಡ 6 ಗಂಟೆ ಇರ್ಬೇಕ ಇಲ್ಲಡೆ ಪೋಯ ಒಂಜಿ ಇಲ್ಲಡೆ ಪೋನಾಗ ಅತ್ಯಂತ ದುಃಖ 6 ಗಂಟೆಗಾರನ ಫೋನ್ ಬರ್ಕೊಂಡು ಎನ್ನ ಅಮ್ಮೇರೆ ತೀರು ಪೋಯರು ಸಂತೋಷನ್ನ ಈರು ಓಲುಳ್ಳಾರ ಯಾನ ಇಂಚಿಂಚಿನ ಕುರ್ನಾಟಕ ಒಂಜಿ ಬಾರಿ ಮಲ್ಲ ಬರೆ ಜಾರದ ಒರಿಯನ ಇಲ್ಲಲ್ಲ ಉಲ್ಲ ಅನ್ನ ಈರು ಬಲ್ಲೆ ಇಲ್ಲದ ಉಲ್ಲ ಪುನಃ ಕೊಂಡ ಪೂಜಿ ನೀರು ಇತ್ತೆಲ್ಲ ಜಾಲಡುಂಡು ಬೊಲ್ಲ ಜತ್ತೊಂದುಂಡು ಆಂಡ ಒಂಜಿ ವ್ಯವಸ್ಥೆ ಆಡೆ ಪೋದು ತೂನಗ ಆ ಇಲ್ಲದ ತೀರು ಪೋಯಿನ ಒಂಜಿ ಮಂಡೆ ವೆಚ್ಚ ಇಲ್ಲದ ಉಲೈ ಬೊಲ್ಲ ಪೊಗ್ಗದನ ಒಂಜಿ ಮಂಡೆ ವೆಚ್ಚ ಇಲ್ಲದ ಒವ್ವೇ ಪರಿಸ್ಥಿತಿಗಳ ಅಗ್ಲೆ ಹೆಜ್ಜಿ ದಾದ ಬಂದ ಏಪ ಎಂಚಿನ ಅಪ್ಪನು ಅಂಚಿನ ಈ ಸಮಯಡು ಮಾತೆಲ್ಲ ಬಂಟ ಸಮುದಾಯದ ಜವನಿಯರಿಗೆ ವಿಶೇಷವಾದ ಶಕ್ತಿ ಉಂಡು ಬೊಲ್ಲರು ಗೋಪುನಂಚಿನ ಎಂಚಿನ ಒಂಜಿ ಸೊತ್ತಿತ್ತನಲ್ಲ ಬೊಲ್ಲ ಮೀಂದೇರೆ ಬತ್ತಿನ ಲಾಗಿದ ಐನು ಒರಿಪ್ಪರೆ ಧೈರ್ಯ ಬರ್ಪುನಂಚಿನ ಧೈರ್ಯವಂತೇರು ಇಲ್ಲದೆ ಒಂಜಿ ವೇಳೆ ತನ್ನ ಮಗಲು ಮದಿಮಾಯರ ಇತ್ತನಲ್ಲ ಐಟ್ ಬಂಗ ಇತ್ತನ ಭರಿತ ಇಲ್ಲದ ಪೊಣ್ಣಗೆ ಮದಿಮ್ಯಾನಾಗ ಅವು ಜಾತಿ ಹೂಲಾದಿಪ್ಪು ಐಕೆ ತನ್ನ ಮಗಲಿಗೆ ಇಜ್ಜಿನಾನಲ್ಲ ಮಲ್ಲಜ್ಜಿ ಭರಿತ ಇಲ್ಲದ ಮಗಲಿಗೆ ಪೋಡು ಬಂದು ಕೊರ್ಪಿನಂಚಿನ ಆ ವಿಶಾಲವಾಯಿನ ಹೃದಯ ಅವು ಬಂಟ ಸಮಾಜಗೂ ಉಂಟು ಬಂಟರ ಬಗ್ಗೆ ದಿಂಜ ಪಂಪುಜಿನ ಬಂಟನ ವಿಶಾಲವಾಯಿನ ಹೃದಯ ಆ ಕಷ್ಟ ಕಾರ್ಪಣ್ಯದ ಪೊರ್ತರು ಬೇಲೆ ಮನ್ಪೊಂದು ಈ ಪೊರ್ತರು ನಿಖಲ್ ಮಾತಾಡ ಬೇಲೆ ಮನ್ಪರೆ ನಿಖಿಲ ಧೈರ್ಯ ಉಂಡು ಕನ್ನಡ ದಾಲ ಇಜ್ಜಿನಲ್ಲ ವಿಶಾಲವಾಯಿನ ದೇವಿಯರ ಮನಸ್ಸು ಕೊಡ್ತಾರೆ ಆ ಕಿನ್ಯ ನೆಕ್ಕಾನಲ್ಲ ಎಲ್ಲೆಲ್ಲೇ ರೂಪುಡಾನಲ್ಲ ಇಂಜಿನಲ್ಲ ಸಹಾಯ ಮಂತದೆ ಆ ಕಷ್ಟದಕ್ಲೆಗೆ ಭಾರಿ ಮಲ್ಲ ಇಜ್ಜಿನಲ್ಲ ನಮ್ಮಲ ಎಲ್ಲಿ ಅಲಿಲ ಸೇವೆ ಮನ್ಪುಗ ಪಣ್ಣೊಂದು ನಾನಾತು ಎಡ್ಡೆ ಆ ಉಲ್ಲಾಲ ಒಲಯಡೆ ಎಡ್ಡ ಬೇಲೆ ಹಾಕೊಂಡು ತಲಪಾಡಿದ ದುಂಬುಲ ಕಾರ್ಯಕ್ರಮ ಬೈದೆ ತಲಪಾಡಿದ ನಾನಾತು ಎಡ್ಡೆಡ್ಡೆ ಸಮಾಜ ಸೇವೆ ಮಂತೊಂದು ಬಾಕಿದ ಜಾತಿ ದಕ್ಕಲೆನೆಲ್ಲ ವಿಶೇಷವಾದ ಗೌರವ ಕೊಡೋದು ಗೌರವ ಮಂತೊಂದು ಅಕ್ಕಲೆಗಳ ರೆಸ್ಪೆಕ್ಟ್ ಕೊರೊಂದು ಅಕ್ಕಲೆಗಳ ಇಡೀ ದೇಶಕ್ಕೆ ಮಾದರಿ ಆಪನಂಚಿನ ಬೆಲೆನೇ ಬಂಟರ ಸಮಾಜ 4 ಪುಡೆಟೆಲ್ಲ ಮಂತೊಂದು ಐಕೆ ವಿಶೇಷವಾದ ಮೆರುಗು ತಲಪಾಡಿ ಗ್ರಾಮದ ಹೊರಡೆ ಉಲ್ಲಾಲ ವಲಯದ ಬಗ್ಗೆ ಪಾತ್ರ ಎಡ್ಡನೇ ಬೇಲೆ ಮನ್ಪೇರಿಂದ ಈಗ ಜಿಲ್ಲೆಯ ಪುದರುಂಡು ಸತೀಶನ್ನೇ ಪಂಡೇರು ಪೊರ್ಲುದ ಬೇಲೆ ಮನ್ಪೇರು 14 ಗ್ರಾಮದ ಭಾರಿ ಪೊರ್ಲುದ ಕೆಲಸ ಆ ಜೋಕುಲನ ಪ್ರತಿಭೆಯನ್ನು ಗುರುತಿಸೋದು ವೇದಿಕೆ ಗೌರವ ಮನ್ಪುನಿ ಬಂದ ನಾನಾತು ಜೋಕುಲು ಅಕಲಡೆತ್ತಿನ ಟ್ಯಾಲೆಂಟ್ ಪ್ರದರ್ಶನ ಮನ್ಪರ ಅವಕಾಶ ಮಂತ ಕೊರ್ಲೆಕ್ಕ ಆ ಡಾಕ್ಟ್ರನ್ನು ನಿಕ್ಲೆ
ಮೂಲ ವೇದಿಕೆಗೆ ಗೌರವ ಮಂತಾರನ್ನ ನಾನಾತ ನಮ್ಮ ಸಮಾಜದ ಜೋಕುಲು ನಾನಾತ ಡಾಕ್ಟರ್ ಆದ ಎಡ್ಡೆಡ್ಡ ಉತ್ತುಂಗ ಸ್ಥಿತಿಗೆ ಏರಿದೆ ನಾನಾತ ಸಮಾಜದ ತೋಜರು ಬರೋರು ಬಂದದ ನಿಗಲ ವೇದಿಕೆಗೆ ಗೌರವ ಮಂತಾರೆ ಇಂದು ಎಡ್ಡೆಡ್ಡ ಬೆಲೆ ಹಿರಿಯಕ್ಕೆ ಗೌರವ ಕೊರ್ಪುನ ಸಮಾಜರು ಬೊಕ್ಕೊಂಜಿ ಮಾದರಿ ಆಪುನಂಚಿನ ಬೇಲೆ ಮನ್ಪುನ ಐತ ಒಟ್ಟಿಗೆ ಸಮಾಜರು ತಮ್ಮ ಶಕ್ತಿನ ಪ್ರದರ್ಶನ ಮನ್ಪುನಂಜಿ ಅವಕಾಶ ನಿಖಿಲ್ ಮಾತಾಡಲ ಮಂತ್ ಕೊರೊಂದುಲ್ಲರೆ ನಾನಾಂತ ಮಂತ್ ಕೊರ್ಪುನಂಚಿನ ಶಕ್ತಿನ ಪರಮಾತ್ಮೆ ನಿಖಿಲೆ ಕೊರಡೆ ಬಣ್ಣೊಂದು ನಿಖಿಲಿನ ನಿರಂತರವಾದ ಪ್ರೀತಿದ ಆ ಋಣನು ಸಂದಾಯ ದೇವರಿಗೆ ಎಂಕು ಒಂಜಿ ಅವಕಾಶ ಕೊರುವರೇ ಪಂಡದೆ ಕಾತೊಂದಿತ್ತದು ನಿಖಿಲಿನ ಮಾತ ಆಶೀರ್ವಾದ ಕೇನೊಂದು ಹಿರಿಯರಿಗೆ ಆಶೀರ್ವಾದ ಮಂತೊಂದು ಪಾತೆಯ ಅವಕಾಶ ಮಂತ ಕೊಡ್ತಾನೆ ನಿಖಿಲೆ ಪೂರೇರಿಲ್ಲ ಎನ್ನ ಉಡಲು ದಿಂಜಿನ ಸುಳುಮೇಲಿನ ಸಂದಾದೆ ಎನ್ನ ಪಾತೆವಂತವೆ ಜೈ ಹಿಂದ್ ಜೈ ಕರ್ನಾಟಕ ಶೆಟ್ಟಿ ಭಾವ ಬೊಕ ವಿನೋದ್ ಶೆಟ್ಟಿ ನಾರ್ಲ ತಲಪಾಡಿ ಉಪ್ಪಡು ಚಂದ್ರ ತಲಪಾಡಿ ಗೀತಾ ಆರ್ ಶೆಟ್ಟಿ ಉಷಾರಾಮಣ್ಣ ಶೆಟ್ಟಿ ತಾರಾ ಮೇಲಂಟ ವಾರಿಜಾ ಶೆಟ್ಟಿ ಪೂರ್ಣಿಮಾ ರೈ ಸುಮತಿ ಅಡ್ಯಂತಾಯ ಉಷಾ ಶೆಟ್ಟಿ ಭಾವ ಸುಮತಿ ಕಾಜವ ಹರೀಶ್ ಶೆಟ್ಟಿ ದೊಡ್ಡಮನೆ ರಿತೀಶ್ ಶೆಟ್ಟಿ ಭಾವ ಸಂದೇಶ್ ಶೆಟ್ಟಿ ಭಾವ ಜಯರಾಮ್ ಶೆಟ್ಟಿ ಕಡೆಮುಗೆ ಪ್ರದೀಪ್ ಗಿಲ್ಲೆ ಪಂಜಾಲಗುತ್ತು ಅಜಿತ್ ಅಡ್ಯಂತಾಯ ಭಾವ ರಾಕೇಶ್ ಶೆಟ್ಟಿ ಭಾವ ವೈಭವ್ ಶೆಟ್ಟಿ ನಾರ್ಲ ಸಂತೋಷ್ ಶೆಟ್ಟಿ ನಾರ್ಲ ಸಂತೋಷ್ ಅಡ್ಯಂತಾಯ ಭಾವ ಸದಾಶಿವ ಶೆಟ್ಟಿ ನಾರ್ಲ ಅಶ್ವಿತಾ ಜೀವನ್ ಶೆಟ್ಟಿ ನಾರ್ಲ ಕೊರಮಕ್ಕಳು ಆಯನಕ್ಕೆ ನಿತ್ಯ ವೇದಿಕೆ ಇರುತ್ತದೆ ಎಂಕನ ಬುರ್ಕರಾಯಣ ಶ್ರೀ ಸುಧಾಕರ ಅಡ್ಯಂತಾಯ ನೋಡಿದ್ದು ಬಾರಿಂಜಿ ಎಡ್ಡೆಡೆ ನಮ್ಮ ತಲಪಾಡಿ ಗ್ರಾಮದ ಬಂಟರ ಸಂಘಟಕರು ಬಾರಿಂಜಿ ಎಡ್ಡೆ ಆಯೋಜನೆ ಮಂತದೆ ಎಡ್ಡೆ ಪ್ರೋಗ್ರಾಮ್ ಅಂತೊಂದು ಎಡ್ಡೆ ಜೋಕ್ಲಿನ ಪೂರ ಗುರುತಿಸೋದು ಆಕಲಿಗೆ ಪ್ರತಿಭಾವಂತರಿಗೆ ಗೌರವ ಒಂದು ಗೌರವ ಪ್ರತಿಭಾ ಪುರಸ್ಕಾರ ಕೊರೊಂದುಲ್ಲೇರು ಬೊಕ್ಕ ನಮ್ಮ ಊರದ ಗ್ರಾಮದ ಬಂಟರ ಸಂಘದ ಬಂಟರಿಗೆ ಆಕಲಿನ ಗುರುತಿಸದೆ ಗೌರವ ಅಭಿನಂದನೆ ಮಂತೊಂದುಲ್ಲೇರು ಬಾರಂಜಿ ಅಡ್ಡೆ ಕೆಲಸ ಮಂತೊಂದುಲ್ಲೇರು ಆಯ್ತಂದೆ ಮುಲ್ಪ ಪ್ರತಿ ವರ್ಷಲ ಕ್ರೀಡಾಕೂಟ ಆಯೋಜನೆ ಮಂತದೆ ಜೋಕ್ಲಿಗೆ ಪ್ರೋತ್ಸಾಹ ಕೊರೊಂದುಲ್ಲೇರು ಬೊಕ್ಕ ಪೂರಾ ನಮ್ಮ ಬಂಟ ಸಮಾಜದ ಪೂರ ಗ್ರಾಮ ಸಮಾಜದ ಬಾಂಧವ್ಯರೆಲ್ಲ ಪಿಕ್ನಿಕ್ ಆಯೋಜನೆ ಮಂತದೆ ಪ್ರತಿಯೊರಿಗಳ ಮನೋರಂಜನೆ ಮಂತೊಂದುಲ್ಲೇರು ಬೊಕ್ಕ ಪೂರ ಕೆಲಸ ಮುಲ್ಪ ಸಹಾಯ ಮಂತೊಂದು ಪ್ರತಿಯೊರಿಗಳ ಹೆಂಚಿನ ಓಡೆ ಏರಿಗಳ ಕಷ್ಟ ಇತ್ತಿನ ಸಹಾಯ ಮಂತೊಂದು ಉಳ್ಳೇರು ಅಂಚನೆ ನಮ್ಮ ಈ ಬರ್ತದೆ ಪೂರ ಜನ ಒಂದು ಉಳ್ಳೇರು ಬೊಕ್ಕ ಏನಿತ ಈ ಆಟಿಟೊಂಜಿ ದಿನದ ಪ್ರೋಗ್ರಾಮ್ ಆ್ಯಕ್ಚುಲಿ ಮೇಯ್ನ್ಲಿ ಮುಲ್ಪದಕ್ಲಿಗೆ ದುಂಬುದಕ್ಲು ಏತು ರೈತರು ಎಂಚ ಕಷ್ಟೋಡು ಇತ್ತೇರು ಏತು ಬಂಗೋಡಿತ್ತೇರು ಅಕ್ಲು ಆ ಕಷ್ಟೋಡು ಉಪ್ಪುನಾಗ ಆ ತಿನಿಯರ ಏತು ಬಂಗ ಓದಿತ್ತೇನು ಅಜ್ಜ ಆ ಲಾಸ್ಟಿಗೆ ಅಕ್ಲು ಅಲ್ಪ ಇತ್ತಿನ ಆ ಟೈಮಲ್ಲಿ ಹೋಗು ತಿಕ್ಕೊಂಡು ಅವೇನೆ ತಿಮರೆ ಬೊಕ್ಕ ಇಂದತ್ತ ಪೆಲಕಾಯಿ ಪೆಲ್ತಾರಿ ಇಂದತ್ತ ಗೂಂಜಿ ಅಂಚನೆ ಕೆಲವು ಐಟಮ್ಸ್ ಪೂರ ತಿನ್ನೊಂದಿತ್ತೇರು ಅವೇನು ಈ ಒಂಜಿ ಆಟಿಡೊಂಜಿ ದಿನಟ್ಟು ಇತ್ತದ ಪೀಳಿಗೆಗೆ ಪರಿಚಯ ಮನ್ಪರ ಬೋಡಾದು ಇನ್ನಿ ಒಂಜಿ ಆಟಿಟೊಂಜಿ ದಿನ ಆಯೋಜನೆ ಮಂತಿದ್ದೀರಿ ಐಕೆ ನಮ್ಮ ಪ್ರತಿಯೊಂಜಿ ಇಲ್ಲದ ಕೊಲ್ಲ ಒಂಜೊಂಜಿ ತೆನಸು ಮಂತದ ಕಂಟದು ಅವೇನು ಪೂರ ಒಟ್ಟಿಗೆ ಕೊಲ್ಲುದು ತಿನ್ಪುನ ಒಂಜಿ ಆಯೋಜನೆ ಇನಿತ ಆಟಿಟೊಂಜಿ ದಿನದ ಒಂದು ಪ್ರೋಗ್ರಾಮ್ ಬೊಕ್ಕ ಅವಲತ್ತಂದರೆ ನಮ್ಮ ಇತ್ತದ ಇದು 4-5 ದಿನ ಬರ್ಸೋ ಪುರ ಆದು ಬಾರಿಂಜಿ ನುಕ್ಸಾನ್ ಆಗ್ತಾನೆ ಪ್ರತಿ ಒಂಜಿ ಅರ್ಧ ನಮ್ಮ ಕರ್ನಾಟಕನೇ ಮುರುಕುದಲೆಗಾದು ಭಾರಿ ಕಷ್ಟೊಡ್ಡೇದು ಆಂಡಲ ಆಯ್ತ ಅಂದಿಟ್ಟು ಪೂರ ರಾತ್ರಿ ಇಡೀ ತಿರುಗದು ಇದು ಭಾರಿ ಕಷ್ಟ ಬರ್ತದೆ ಈ ಪ್ರೋಗ್ರಾಮಿಗೂ ಅಟೆಂಡ್ ಮಾಡ್ತಾರೆ ನಮ್ಮ ಬೇರೆ ಸಂತೋಷ್ ಸಾಹೇಬ್ ಬೊಲಿಯಾರ್ ಬೈದರು ಆರೇಗಲ ಬಾರಿ ಅಂದಿಟ್ಟು ಸೊಲ್ಮೆ ಅಂತಂದಿಲ್ಲ ಬೊಕ್ಕ ನನಲ ದುಂಬಗಲ ಇಂಚಿನ ಪ್ರೋಗ್ರಾಮ್ ಅಂತದ್ದು ಎಡ್ಡೆ ಕೆಲಸ ಮಂತ ಒಂದು ಉಪ್ಪಾಡು ಪಂಡದು ಯಾನು 2 ಪಾತ್ರ ಅಂತದ್ದು ಜೈ ಹಿಂದ್ ಜೈ ಇನ್ನು ನಮ್ಮ ಆಟಿದ ಕೂಟದ ಕಾರ್ಯಕ್ರಮದ್ದು ಸೇರಿದ ನಮ್ಮ ತಲಪಾಡಿ ಗ್ರಾಮ ಸಮಿತಿದು ನಮ್ಮ ಕೆಲವಾರು ಕಾರ್ಯಯೋಜನೆಯಲ್ಲಿ ಮಂತೊಂದಿಲ್ಲ ಐಟಿ
ನಮ್ಮ ವಿದ್ಯಾರ್ಥಿಗಳಿಗೆ ವಿದ್ಯಾರ್ಥಿ ವೇತನ ಆಗುತ್ತದೆ, ಪ್ರತಿಭಾನ್ವಿತ ವಿದ್ಯಾರ್ಥಿಗಳಿಗೆ ಪ್ರತಿಭಾ ಪುರಸ್ಕಾರ ಅಂಚೆನೆ ಮದಿನಾಯಕನ ಕೊಂಡಾಗಿ ನಮ್ಮ ವಲಯದ ಸಹಕಾರಡು ಕರಿಮಣಿ ಭಾಗ್ಯ ಅಂಚೆನೆ ಗೌರವಾನ್ವಿತ ವ್ಯಕ್ತಿಗಳನ್ನು ನಮ್ಮ ಗೌರವ ಅಭಿನಂದನದ ಮುಖಾಂತರ ಗುರುತಿಸೋಣ. ಅಂಚೆನೆ ನಮ್ಮ ಸಮಾಜಡು ಅಂತ ಬಂಗಡುತ್ತಿನ ಒಂದು ವ್ಯಕ್ತಿಗೆ ವಸತಿ ಇಲ್ಲಿ ಕಟ್ಟಿದ ಕೊಡುತ್ತಿನ ಒಂಜಿ ವ್ಯವಸ್ಥೆದ ಬಗ್ಗೆ ಎಲ್ಲ ಇಂಕಲು ಕೆಲವಾತಿ ಕಾರ್ಯಕ್ರಮಗಳನ್ನು ಮಂತುವುದಿಲ್ಲ. ಅಂಚೆನೆ ಕರಿನ ವರ್ಷ ಮಂತನ ಆಟಿದ ಕೂಟ ಗಬ್ಬುದ ಪಂತ ಪಿಕ್ನಿಕ್ ಈ ಕಾರ್ಯಕ್ರಮಗಳು ನಮ್ಮ ವಲಯದ ಸಮಾಜದ ಸಮಸ್ತ ಬಂಧುಗಳು ಎಲ್ಲ ರೀತಿಯಲ್ಲಿ ಸಹಕಾರ ಕೊರನಿಟ್ಟು ಇಂಕಲು ಕೆಲವಾತಿ ಕಾಸುಗಳನ್ನ ಒಳಿಪಾದ ಅಂಚೆನೆ ಆಟಿದ ಕೂಟ ಅಂಚೆನೆ ವಲಯದ ಕಾರ್ಯಕ್ರಮಗಳಲ್ಲಿ ನಮ್ಮ ತಲಪಾಡಿ ಗ್ರಾಮದ ಸಮಿತಿದ ಹೆಚ್ಚಿನ ನಿಟ್ಟು ಪಾಲ್ಪಡೆತನಮ ಅಂಚೆನೆ ನಮ್ಮ ಸಮಾಜಡು ಕರಿಪೋಯಿನ ಕೆಲವರಿಗೆ ನಮ್ಮ ಸಾವಧ ಖರ್ಚಿ ಗೊತ್ತಾಕನ ಉತ್ತರ ಕ್ರಿಯೆಗೆ ಗೋಡಾಪನ ಖರ್ಚಿನ ನಮ್ಮ ಸಮಿತಿದ್ದು ನಮ್ಮ ಕೊರಂದು ಒಯ್ದ ದುಂಬುದ ದಿನಕ್ಕೂ ನಡಪಿನ ಕಾರ್ಯಕ್ರಮಗಳು ನಿಟ್ಟಿನ ಮಾತನ್ನ ಸಹಕಾರನ ಕೇಂದ್ರೊಂದು ನಮ್ಮ ತಲಪಾಡಿ ಗ್ರಾಮ ಸಮಿತಿಯನ್ನು ಒಂಜಿ ಮಾದರಿ ಗ್ರಾಮ ಸಮಿತಿಯಾದ ಮಂತು ಅಂದ್ಕೊಂಡು ಪಾತ್ರದ ಅವಕಾಶ ಮಂತುಕೊಡಲಿಕ್ಕೆ ಧನ್ಯವಾದಗಳು ತಂದು ಇದನ್ನು ಪಾತ್ರ ಮಂತ್ಕೊಂಡು ಜೈ ಹಿಂದ್. ನಾನು ಧನ್ಯವಾದ ಕೊರೋನ ಕೊಯ್ಲೇಕನೇ ಅಕ್ಲೇಪುರ ಮುಂಚಿನ ಸ್ಮರಣಿಕೆಯನ್ನು ನಮ್ಮ ತಲಪಾಡಿದ ಗುರಿಕಾರ್ಮದ ಸುಧಾಕರ್ ಅಡ್ಡಿ ಅಂತ ಹೇಳಿ ಕಟ್ಟೋಡು ಬಂದು ಕೇಳಿದೆ ಬರಿಪೊರ್ಲದ 2016 ಆಟಿಡು ಒಂಜಿ ದಿನ ವರ್ಷ ಸಂತೋಷನ್ನೇ ಬಂಡ್ಲಕನೆ ಪೂರ ಬೊಡ್ದು ನಿಖಿಲ್ ಪೊರ್ಲುಡೆ ಆಟಿಕಲಂಗನ ನಲಿಪಾಲಯ ಪಂಡದು ಪೊರ್ಲು ಮಂತನ ಈ ಕೂಟೋಡು ಇನ್ನಿತ ಕೂಟವನ್ನು ಉದ್ಘಾಟನೆ ಮಂತನ ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗುತ್ತದ ಕಣ್ಮಣಿಯಾಯನ ಜಿತೇಂದ್ರ ಶೆಟ್ಟಿ ಬತ್ತದ ಕಾರ್ಯಕ್ರಮ ದೀಪ ಉದಿಪನಮಂತ ಪೊರ್ಲು ಮಂತು ಕೊಡಿಯರಿ ಅರೆಗೆ ನಮ್ಮ ತಲಪಾಡಿ ಬಂಟರ ಸಂಘದ ವತಿಯಿಂದ ಅಂಚನೆ ಬತ್ತಿನ ಚಿತ್ರ ಮಾತ ಬಿನ್ನರ ಪರವಾದ ಉಡಲದಿಂಗಿನ ಸೊಲ್ಮೆನ ಸಂಘ ಒಂದರ ಅಂಚನೆ ಕುಡಂಗಿ ನಮ್ಮ ಮುಖ್ಯ ಅತಿಥಿ ಆದ ಬರಡಿಕೊಂಡು ಡಾಕ್ಟರ್ ಜಯಪಾಲ್ ಶೆಟ್ಟಿ ಕಾರಣಾಂತರಡು ಬರ್ರೆ ಅರೆಗಿಲೆ ಇಂಕಲು ಸೊನ್ಮಿನ ಸಂಘ ಒಂದಿಲ್ಲ ಅವೇ ರೀತಿ ಕುಡಂಗಿ ನಮ್ಮೊಟ್ಟಿಗೆ ಬಿನ್ನಿರಾತನ ಶ್ರೀ ಸತೀಶ್ ಅಡಪ ಸಂಕಬೈಲು ಜೊತೆ ಕಾರ್ಯದರ್ಶಿ ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಮೇರಲ ಅವೇತ ಕಾರ್ಯಕ್ರಮತ್ತಂದಲ್ಲ ಪೊರ್ಲ ಮದಿಪುಡು ಬರ್ತದೆ ನಿಂತು ಪೊರ್ಲಪ್ಪದ ಮದಿಪು ಕೊರ್ನ ಅರೆಗಿಲ ಉಡಲದಿಂಗಿನ ಸೊಲ್ಮೆನ ನಮ್ಮ ಮಾತ್ರ ಬರವಾದ ಸಂಘ ಬಾರಿ ಪೊರ್ಲಡೆ ಬೊಲ್ಲಡು ಪೋರ್ಚಿ ಪೋಪನಕ್ಲೆನ್ 10 ಉಂಟಲೆ ಪಂಡಿತು ಪೊರ್ಲನಂತ ಕೊರ್ನಂಚಿನ ಸಂತೋಷ್ ಕುಮಾರ್ ರೈ ಬೂಳಿಯಾರ್ ಮೇರೆಗಿಲ ಸಂಘದ ಬರವಾದ ಮಾತ್ರ ಬರವಾದ ಉಡಲದಿಂಗಿನ ಸೊಲ್ಮೆನ ಸಂಘ ಒಂದಲ್ಲ ಅವೇ ರೀತಿ ಕೊಡಂಗಿ ಬಿನ್ನೇರಾದ ಬರಡಿನ ಶ್ರೀ ಸಂತೋಷ್ ಕುಮಾರ್ ಶೆಟ್ಟಿ ಕಾರಣಾಂತರಡು ಬೈದಿರಿ ಅರೆಗಿಲ ನಮ್ಮ ಮಾತ್ರ ಬರವಾದ ಸೊಲ್ಮೆನ ಸಂಘ ಒಂದಿಲ್ಲ ಅಂಚಿನ ಶ್ರೀಮತಿ ಚಿತ್ರಾಜಿ ಅಡ್ಯಂತಾಯ ಉಳ್ಳಾಂಗ್ಲ ದೇವರ ಬೋಡಿಗೆ ತಲಪಾಡಿದ ಉಳ್ಳಾಲ್ದಿನ ರೂಪೋಡು ಬತ್ತದ ಕಾರ್ಯಕ್ರಮ ಪೊರ್ಲುವಂತ ಕೊರ್ನಂಚಿನ ಆ ಸುಶಕ್ತಿಗೆ ನಮ್ಮ ಉಡಲದಿಂದಿನ ಸೊಲ್ಮೆನ ಸಂಘ ಒಂದಿಲ್ಲ ಅವೇ ರೀತಿ ಶ್ರೀ ಗೋಪಾಲ್ ಶೆಟ್ಟಿ ಅರಿಬೈಲಿ ನಮ್ಮ ಕೂಟಕ್ಕೂ ಬೇರೆ ಸಹಾಯದಿತ್ತದೆ ಮಾತಾಡ್ಲಡಿಗೆ ಮುಂದುವರಿಲೇ ಬಂದ್ಬಿಡೋದು ಅರಿಬೈಲಿ ಗೋಪಾಲ್ ಶೆಟ್ಟಿಗೆಲ್ಲ ನಮ್ಮ ಉಡಲದಿಂದಿನ ಸೊಲ್ಮೆನ ಸಂಘ ಒಂದಿಲ್ಲ ಅಂಚನೆ ನಮ್ಮ ಕೂಟದ ಗೌರವ ಅಧ್ಯಕ್ಷರು ಕ್ಯಾಪ್ಟನ್ ಮಾಧವ್ ಶೆಟ್ಟಿ ಮಧುವಿಜಯ ತಲಪಾಡಿ ಮೇರೆಗೆಲ್ಲ ನಮ್ಮ ಉಡಲದಿಂದಿನ ಸೊಲ್ಮೆನ ಸಂಘ ಒಂದಿಲ್ಲ ಅವೇ ರೀತಿ ನಮ್ಮ ಪ್ರಶಾಂತ್ ಚೌಟರಿ ಪಂಜಮಂಡೇಲ್ ಯುವ ವಿಭಾಗದ ಉಳ್ಳಾಳ ಯುವ ವಿಭಾಗದ ಮೇರೆಗೆಲ್ಲ ನಮ್ಮ ಕೃತಜ್ಞತೆಯನ್ನು ಸಲ್ಲಿಸುವುದಿಲ್ಲ ಅವೇ ರೀತಿ ನಮ್ಮ ಮಾಧ್ಯಮ ಮಿತ್ರರಾಯಿನ ಬಸಕುರಾಲ್ದ ಅವೇ ರೀತಿ ಹಬ್ಬ ಕಟ್ಟಿದ ಅವೇ ರೀತಿ ನಂಗೆ ಕಾರ್ಯಕ್ರಮ ನಿರೂಪಣೆ ಮಂತ್ರಂಚಿನ ಅವೇ ರೀತಿ ಈ ಪೊರ್ಲದ ಕಾರ್ಯಕ್ರಮಗೂ ಈ ಚಾವಡಿಡಿದು ಆಯ್ತಾ ಪಿರಾವುಡು ಬೇಲನಂತನ ಅವೇ ರೀತಿ ಅಭಿನಂದನೆ ಸ್ವೀಕಾರ ಮಂತನ ಅವೇ ರೀತಿ ಪ್ರತಿಭಾ ಪುರಸ್ಕಾರ ಸ್ವೀಕಾರ ಮಂತನ ಅಂಚನೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಮಾತಾರೀತಿಯಲ್ಲ ಸಹಕಾರ ಕೊರ್ನ ಮಾತರೆಗಿಲ್ಲ ಆಟಡಂಜಿ ವಿನತ ಈ ಪೊರ್ಲದ ಬಲಿಗೆಡೆ ಅಧ್ಯಕ್ಷರ ಪರವಾದಿ ಕೂಟವು ಮಾತರೆಗಿಲ್ಲ ಧನ್ಯವಾದ ಕೊಡ್ದು ಕೂಟದ ವಿರಾಮ ಸಂಘ ಜಯ ಮಹೇಶ್ವರ್.